ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನ ಊರೆಲ್ಲ ಬೊಬ್ಬೆ ಆಗ್ತದೆ. ಸತ್ತ ಹೋರಿ ಊರೆಲ್ಲ ಬೊಬ್ಬೆ ಆಗುತ್ತದೆ. ಗೊತ್ತಿದ್ರೆ ಮಕ್ಕಳು ಕೈದಿರ್ತಂಡಲ್ಲ ಅವು. ಸತ್ತ ಹೋರಿ ಊರೆಲ್ಲ ಬೊಬ್ಬೆ ಹಾಕುತ್ತದೆ. ಅನುಪಮ ಎದುರು ಬರೋಡು ಬಂದು ಭಿನ್ನಾಯ್ತೊಂದಿಲ್ಲ. ಬಲೆ ಮೇರೆಗೆ ಮಹಿಳಾ ವೇದಿಕೆದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಸುಜಯ ಮೇರ್ ಬತ್ತದ ಇನಾಮುನು ಕೊರಡು ಪಂದ ಭಿನ್ನಾಯ್ತೊಂದಿಲ್ಲ. ನನಂಜಿ ಮಣಿಗಾರ ಮಣಿ ಸಿಂಗಾರ ರಾಜಕುಮಾರ ಮುಟ್ಟಿದರೆ ಹರೋಹರ. ಮಣಿಗಾರ ಮಣಿ ಸಿಂಗಾರ ರಾಜಕುಮಾರ ಮುಟ್ಟಿದರೆ ಹರೋಹರ. ಐಟು ಮಣಿ ಇಜ್ಜತೆ ಚೇಳುಡು ಮಣಿ ದೀಂಡ ಮಾತ್ರ ದಿವರ ಬುಡಂದವು. ಮಣಿಗಾರ ಮಣಿ ಸಿಂಗಾರ ಬಾರಿ ಪೊರ್ಲು ರಾಜಕುಮಾರೆ ಆಯ್ ಸರ್ತಂತೇಡೆ ಬಾರಿ ಪೊರ್ಲು ತೋಜುವೆ. ಮುಟ್ಟಿದರೆ ಹರಹರ. ಅತ್ತಿಗೆ ಅರ್ಧಂಬರ್ಧನ್ ನಾಗರ ಹಾವು ಅವು ಮಸ್ತ್ ಸಮಾಂಡಕ್ಕೆ ಮಣಿ ಉಪ್ಪುಡು ಸತ್ತ ಮಲ್ಲ ಪೊರ್ಲು ತೋಜುವೆ.
ಏನ ಪುದಾರಿ ಅನಿತಾ ಊರು ಗುರುಪುರ ಕೈಕಂಬ ಬಲೆ ಅರೆಗೊಂಜಿ ಪ್ರೈಸ್. ಊರೆಲ್ಲ ತಿರುಗುತ್ತದೆ ಕುದುರೆ, ಊರೆಲ್ಲ ತಿರುಗ್ತದೆ. ಅಜ್ಜನ ಕುದುರೆಗೆ ಕಾಲಿಲ್ಲ. ಧನ್ಯವಾದಗಳು. ಸೊಲ್ಮೇಲು ಶುರು ಮಲ್ಪುಂಡು ಆ ಜೋಕುಲ್ನ ವ್ಯವಸ್ಥೆ ಮಲ್ದಿನಕಲು ದಯದಿದ್ದು ಎದುರು ಬರ್ತದ್ದು ಆ ಜೋಕುಲಿಗೆ ಸ್ಟೇಜ್ ಸೆಟ್ಟಿಂಗ್ ಮಲ್ತಿ ಭಗುತ ಜನ ಮುಂದೆ ನೀನವರ ಹಿಂದೆ, ಭಗುತ ಜನ ಮುಂದೆ ನೀನವರ ಹಿಂದೆ, ಯುಗತಿ ಕೈಗೊಳ್ಳದ ಗಾಯಗದ ಹರನೆ, ಯುಗತಿ ಕೈಗೊಳ್ಳದ ಗಾಯಗದ ಹರನೆ. ಕಟ್ಟೆರಡು ಬಿಗಿದು ನದಿ ಸೂಸಿ ಹರಿಯುತ್ತಿದೆ, ಕಟ್ಟೆರಡು ಬಿಗಿದು ನದಿ ಸೂಸಿ ಹರಿಯುತ್ತಿದೆ. ಕಟ್ಟಲೆಯಲ್ಲಿ ಹರಿಗೋಲು ಹಾಕೆ, ಕಟ್ಟಲೆಯಲ್ಲಿ ಹರಿಗೋಲು ಹಾಕೆ, ನೆಟ್ಟನಾಚೆ ನೀಚೆಗೆ ಹೋಗಿ ಬರುವಾಗ, ನೆಟ್ಟನಾಚೆ ನೀಚೆಗೆ ಹೋಗಿ ಬರುವಾಗ, ಹುಟ್ಟು ಮುಂದಲ್ಲದೆ ಹರಿಗೋಲು ಮುಂದೆಯೇ, ಹುಟ್ಟು ಮುಂದಲ್ಲದೆ ಹರಿಗೋಲು ಮುಂದೆಯೇ. ನೀನವರ ಹಿಂದೆ, ನೀನವರ ಹಿಂದೆ, ನೀನವರ ಹಿಂದೆ, ನೀನವರ ಹಿಂದೆ, ಭಕ್ತ ಜನ ಮುಂದೆ ನೀನವರ ಹಿಂದೆ, ಭಕ್ತ ಜನ ಮುಂದೆ ನೀನವರ ಹಿಂದೆ. ಯುಗತಿ ಕೈಗೊಳ್ಳದ ಗಾಯಗದ ಹರಣಿ, ಯುಗತಿ ಕೈಗೊಳ್ಳದ ಗಾಯಗದ ಹರಣಿ. ಆಲೆ ಹೆಗ್ಗಾಲೆ ದುಂದುವಿ ಬೇರಿ ತಮ್ಮಡೆ, ಆಲೆ ಹೆಗ್ಗಾಲೆ ದುಂದುವಿ ಬೇರಿ ತಮ್ಮಡೆ. ನಿಚ್ಚಲ ನನ್ನ ವಾದ್ಯ ಆಸನಗಳು, ನಿತ್ಯ ನನ್ನ ವಾದ್ಯ ಘೋಷಣಗಳು,
ಸಾಲಾಗಿ ಬರೆದಿರಿದು ಸಂಭ್ರಮದಿ ಬರುವಾಗ, ಸಾಲಾಗಿ ಬರೆದಿರಿದು ಸಂಭ್ರಮದಿ ಬರುವಾಗ, ಹಾಲು ಮುಂದಲ್ಲದೆ ದೇನುತ್ತಾ ಮುಂದೆ, ಹಾಲು ಮುಂದಲ್ಲದೆ ದೇನುತ್ತಾ ಮುಂದೆಯೇ, ನೀನವರ ಹಿಂದೆ ನೀನವರ ಹಿಂದೆ ನೀನವರ ಹಿಂದೆ ಬಗುದ ಜನ ಮುಂದೆ, ನೀನವರ ಹಿಂದೆ ಬಗುದ ಜನ ಮುಂದೆ, ಭಗುತ ಜನ ಮುಂದೆ ನೀನವರ ಹಿಂದೆ, ಭಗುತ ಜನ ಮುಂದೆ ನೀನವರ ಹಿಂದೆ, ಜಗತಿ ಕೈಗೊಲ್ಲದ ಗಾಯಾಗದವರ, ಜಗತಿ ಕೈಗೊಲ್ಲದ ಗಾಯಾಗದವರ. ನೀಲ ಮೇಘ ಶ್ಯಾಮ ನವನೀತ ಚೋರ, ನೀಲ ಮೇಘ ಶ್ಯಾಮ ಕರುಣಾಕರ ಕೃಷ್ಣ ಮುರಳೀಧರ, ಕರುಣಾಕರ ಕೃಷ್ಣ ಮುರಳೀಧರ. ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದ ನಂದ ಗೋಪಿ ಕೃಷ್ಣ, ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದ ನಂದ ಗೋಪಿ ಕೃಷ್ಣ, ಗೋವರ್ಧನೋದಾರ ಗೋಪಾಲನ, ಗೋವರ್ಧನೋದಾರ ಗೋಪಾಲನ. ಮಧುಸೂದನ ಮೋಹನ ನಾರಾಯಣ ಕೇಶವ, ಮಧುಸೂದನ ಮೋಹನ ನಾರಾಯಣ ಕೇಶವ, ನಟವರ ಲಾಲ ಗಿರಿಧರ ಬಾಲ, ನಟವರ ಲಾಲ ಗಿರಿಧರ ಬಾಲ, ಕರುಣಾಕರ ಕೃಷ್ಣ ಮುರಳೀಧರ, ಕರುಣಾಕರ ಕೃಷ್ಣ ಮುರಳೀಧರ. ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದ ನಂದ ಗೋಪಿ ಕೃಷ್ಣ, ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದ ನಂದ ಗೋಪಿ ಕೃಷ್ಣ, ಗೋವರ್ಧನೋದಾರ ಗೋಪಾಲನ, ಗೋವರ್ಧನೋದಾರ ಗೋಪಾಲನ. ದಾಮೋದರ ವಿಠಲ ಕೃಪಾಕರ ಮಾಧವ, ದಾಮೋದರ ವಿಠಲ ಕೃಪಾಕರ ಮಾಧವ, ಅಭಯಪ್ರದ ಮುಕ್ತಿಪ್ರದ, ಅಭಯಪ್ರದ ಮುಕ್ತಿಪ್ರದ, ಕರುಣಾಕರ ಕೃಷ್ಣ ಮುರಳೀಧರ, ಕರುಣಾಕರ ಕೃಷ್ಣ ಮುರಳೀಧರ. ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದ ನಂದ ಗೋಪಿ ಕೃಷ್ಣ, ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದ ನಂದ ಗೋಪಿ ಕೃಷ್ಣ, ಗೋವರ್ಧನೋದಾರ ಗೋಪಾಲನ, ಗೋವರ್ಧನೋದಾರ ಗೋಪಾಲನ. ನವನೀತ ಚೋರ ನೀಲ ಮೇಘ ಶ್ಯಾಮ, ನವನೀತ ಚೋರ ನೀಲ ಮೇಘ ಶ್ಯಾಮ, ಕರುಣಾಕರ ಕೃಷ್ಣ ಮುರಳೀಧರ, ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದ ನಂದ ಗೋಪಿ ಕೃಷ್ಣ, ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ನಂದ ನಂದ ಗೋಪಿ ಕೃಷ್ಣ, ಗೋವರ್ಧನೋದಾರ ಗೋಪಾಲನ, ಗೋವರ್ಧನೋದಾರ ಗೋಪಾಲನ. ಮಾತ ಜೋಕ್ಲೆಗ್ಲ ಸೊಲ್ಮೇಲೆನ ಸಂದಾಯ್ತ ಮಂತೊಂದುಲ್ಲ ಮಾಚೋ ನಯೇಪ ಬರುವ ಪೋಯಿ ಮಾಚೋ ನನಯೇಪ ಬರುವ ಲತಾಂಡೇಡೆ ಪೋಯಿ ಕಾಲೋಗೆ ಬರುವೆ ಇನಿ ಪೋಯಿ ಮಾಚೋ ನನಯೇಪ ಬರುವ ಬೆಂಡೆಡೆ ಪೋಯಿ ಕಾಲೋಗೆ ಬರುವೆ ಇನಿ ಪೋಯಿ ಮಾಚೋ ನನಯೇಪ ಬರುವ ತೆಕ್ಕರೇಡೆ ಪೋಯಿ ಕಾಲೋಗೆ ಬರುವೆ ಇನಿ ಪೋಯಿ ಮಾಚೋ ನನಯೇಪ ಬರುವ ಪೀರೇಡೆ ಪೋಯಿ ಕಾಲೋಗೆ ಬರುವೆ ಇನಿ ಪೋಯಿ ಮಾಚೋ ನನಯೇಪ ಬರುವ ಗರ್ಭಿ ಜೋಡೆ ಪೋಯಿ ಕಾಲೋಗೆ ಬರುವೆ ಇನಿ ಪೋಯಿ ಮಾಚೋ ನನಯೇಪ ಬರುವ
ಆಡಿ ಕಂಚೆ ಮೇಲು ಕಂಚೆ ಉತ್ತಾರೋಡು ಉರಿ ಕಂಚೆ ಪಾತಾಲೋಡು ಪಾನಿ ಕಂಚೆ ಕಂಚಿ ಕಡಗಂದ ಎರಮನೇಡೆ ಉಲ್ಲನ ಉಲ್ಲದ್ಯ ದಂಡೆಡ್ಬಿತ್ತು ಬಂಗಾರದ ಕತ್ತಿ ಬೊಲ್ಲಿದ ಬಲ್ಲು ಪತ್ತೊಂದು ಏಳು ಮೊಟ್ಟೋ ಜತ್ತೊಂಬನ್ನ ಬಂಗ ಬಾರೆ ಪಾಯ್ಲೆ ಕೌಡು ಸಿಂಗ ಬಾರೆ ಸಿಗರ್ಲೆ ಕೌಡು ಮರಿ ಕುರ್ಲೆ ಮಗರ್ಲೆ ಕೌಡು ಪಿಲಿ ಕುರ್ಲೆ ಪಿಜಿರ್ಲೆ ಕೌಡು ಕಂಗಿನ ಮರಟು ಪಿಂಗರೊಡಿಲೆ ಕಾವಡು ಇಂದಿನ ಮರಟು ಚೌರ್ ಜೊತೆಲೆ ಕಾವಡು ತುಪ್ಪೆ ಪಡಡು ಸುರಾಲ್ ತೋಡು ಬೈ ಮುಟ್ಟಡು ಬೈಲ್ ಬಜಾರ್ ತೋಡು ಅರಿ ಮುಟ್ಟಡು ಸೆಟಿಮೆಂಟ್ ತೋಡು ಸರ್ಕಾರ ತೋಡು ಪನಾವ್ ಕಟ್ಟಡು ಆಯ್ರೆ ಗುಡ್ಡೆಡೆ ಕುದ್ಕೆ ಕೂಲಿನಿ ಕೈಲೆ ಕಾವಡು ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಧಾನ್ಯದ ರಾಶಿಯ ಎಲ್ಲೆಡೆ ಚೆಲ್ಲುತ್ತಾ ಧಾನ್ಯದ ರಾಶಿಯ ಎಲ್ಲೆಡೆ ಚೆಲ್ಲುತ್ತಾ ಭೂಮಿ ತಾಯಿ ಕಾಳು ಕೊಟ್ಟಳು ನಮ್ಮ ಹೊಟ್ಟೆ ತುಂಬ ಅನ್ನ ಬಿಟ್ಟಳು ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಕಂತೆ ಕಂತೆ ಕಟ್ಟಿ ನಿಂತ ಬಡವೆ ಅಂದ ಕಾಲು ಕಾಲು ರಾಶಿ ನೀವು ಎಂಥ ಚಂದ ಆಳುವುದ ರಾಶಿ ನೀವು ನೋಡಲಂದ ಬಳ್ಳ ತುಂಬಿ ಕೊಡುವ ಪಡಿದಾನ ಚಂದ ನೋಡಿ ಬಳ್ಳ ತುಂಬಿ ಕೊಡ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಹಳ್ಳಿಯ ಹೈಕ್ಳೆಲ್ಲ ಹುಳ್ಳಿಯ ಹೊರ್ಕೊಂಡು ಕೊಳ್ಳಿಯ ಬೆಳಕಿನಲ್ಲಿ ಉಣ್ಣುತ್ತಾರೆ ನಮ್ಮ ಹಳ್ಳಿಗೆ ಅನ್ನದಾನ ಮಾಡುತ್ತಾರೆ ಗಲ್ಲು ಗಲ್ಲು ಬೆಚ್ಚಗೆ ಪಕ್ಕ ಕೈಯ ಹೆಜ್ಜೆಗೆ ಮುತ್ತಿನ ಕೋಲಗಳ ಹೊಯ್ಯುತ್ತಾರೆ ತಿಂಗಳ ಬೆಳಕಲಿ ತಂಪಿನ ಹೊತ್ತಲಿ ಹಂತಿಯ ಪದಗಳ ಹಾಡ್ಯಾವ್ರೆ ಹಳ್ಳಿಗೆ ಸಂತಸ ತುಂಬುತ್ತಾರೆ ನಮ್ಮ ಹಳ್ಳಿಗೆ ಆನಂದ ನೀಡುತ್ತಾರೆ ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿರೋ ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಕಾಲ ಕೊಡುವ ಸುಗ್ಗಿಯು ಮಕ್ಕಳು ಮರಿಗೆ ಕನ್ನಡ ಹೊಗ್ಗಿಯು ಮಕ್ಕಳ ಜನಕ್ಕೆ ಚಿನ್ನ ಕೊಡುವ ಸುಗ್ಗಿಯು ನಾಡಿನ ಜನ
ಬಾಳು ಬಂಗಾರವಾಯ್ತೆ ಭೂತಾಯಿ ನಮ್ಮ ಬಾಳು ಬಂಗಾರವಾಯ್ತೆ ಮಾತಾಯಿ ಸುಖಿದಾರ ಹಿಕ್ಕಿ ಬಂದಿತು ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತು ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಧಾನ್ಯದ ರಾಶಿಯ ಎಲ್ಲೆಡೆ ಚೆಲ್ಲುತ್ತಾ ಧಾನ್ಯದ ರಾಶಿಯ ಎಲ್ಲೆಡೆ ಚೆಲ್ಲುತ್ತಾ ಭೂಮಿ ತಾಯಿ ಕಾಲು ಕೊಟ್ಟಳು ನಮ್ಮ ಹೊಟ್ಟೆ ತುಂಬ ಅನ್ನ ಬಿಟ್ಟಳು ಸುಖಿದಾರ ಹಿಕ್ಕಿ ಬಂದಿತು ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತು ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಜಗ್ ನಕ್ ನಕ್ ಜಗ್ ಜಗ್ ನಕ್ ನಕ್ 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 ಜಗ್ ನಕ್ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೆ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೆ சிரி சாவடிடு ஒலி மடலா குடியடிட்டு ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಹೋಕೊನುಡು ಮಾಯೊಡೆ ಸಿರಿ ಡೆನ್ನ ನಾಡೆನ್ನ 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 ನಾಯೇ
ನಿಲ್ಸಿದ ಹಾಗೆ ನಂದಾಗೆ ಪಡ್ಲ ಮೇಲೆ
ಒಂಜಿ ಆಟಿದ ಲೇಸದ ಮುಖ್ಯ ನಮ್ಮ ಕಜ್ಜಗು ಬರೋದಿಲ್ಲ ಸಭಾ ಕಾರ್ಯಕ್ರಮ ಐತೆ ಶುರು ಆಪುಂಡು ಬಲ್ಲಾಳು ಈ ಕಾರ್ಯಕ್ರಮದ ಮೂಡುಬಿದ್ರೆ ಸಫಲಿಗೆರ್ನ ಅಂಚನೆ ಗಾಣಿಗೆರ್ನ ಸೇವಾ ಸಂಘ ಬೆದ್ರದ ಗುರ್ಕಾರಾಯನ ಶ್ರೀ ರಾಜೇಶ್ ಬಂಗೇರ್ ಅಂಚನೆ ಮುನಿಯಾಲ್ದ ಉದಯ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೆತ್ತ ಗುರ್ಕಾರಾಯನ ಶ್ರೀ ಉದಯ ಅಂಚನೆ ಕಾಂತಾವರ ಗ್ರಾಮ ಪಂಚಾಯತದ ಗುರ್ಕಾರಾಯನ ಶ್ರೀ ರಾಜೇಶ್ ಕೋಟ್ಯಾನ್ ಮೇರ್ ಮೊಕಲ್ ಮಾತ ಉಪಸ್ಥಿತರೆಲ್ಲರೂ ಇತ್ತೆ ಕೆಲವೇ ಸೆಕೆಂಡು ಈ ಒಂದು ಸಭಾ ಕಾರ್ಯಕ್ರಮ ಆರಂಭ ಆವ ಪಲಿಗೇರ್ನ ಅಂಚನೆ ಗಾಣಿಗೇರ್ನ ಸೇವಾ ಸಂಘ ರಿಜಿಸ್ಟರ್ಡ್ ಗಾಣಿಗೇರ್ನ ಜವನೇರ್ನ ಒಕ್ಕೂಟ ಪೊಂಜೋಯಲನ ಒಕ್ಕೂಟ ಬೆದ್ರ ಮೊಕ್ಲಿನ ಮುತಾಲಿಕಿಡು ನಡಪುನ 14ನೇ ವರ್ಷದ ಆಟಿಡು ಕೆಸಡೊಂಜಿ ದಿನತ ಲೇಸುಗು ಬೈದಿನಂಚಿತ್ನ ಮಾತರೆಲ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸದ ಉದ್ದೀಪನದ ಬಿನ್ನರಾದ ಬೈದಿನ ಡಾಕ್ಟರ್ ಜೀವಂದರ್ ಉಳ್ಳಾಲ್ ಬಳ್ಳಾಲ್ ಬಾರಾಡಿ ಬೀಡು ಧರ್ಮದರ್ಶಿಲು ಕಾಂತಾವರ ಬೀಡು ದೇವಿ ಪ್ರಶಾಂತ್ ಶೆಟ್ಟಿ ಗುರ್ಕಾರ್ಲು ರಾಜೇಶ್ವರಿ ಶಿಕ್ಷಣ ಸಂಸ್ಥೆ ಸಾನೂರು ಶ್ರೀ ಧರ್ಮರಾಜ್ ಕೆ ಕಂಬಳಿ ನಿವೃತ್ತ ಶಿಕ್ಷಕರೇ ಕಾಂತಾವರ ಶ್ರೀ ರಾಜೇಶ್ ಕೋಟ್ಯಾನ್ ಗುರ್ಕಾರ್ಲು ಗ್ರಾಮ ಪಂಚಾಯತ್ ಕಾಂತಾವರ ಮೊಕ್ಲೆನ ಇನ್ನಿತ ಲೇಸದ ಗುರ್ಕರ್ಮೆ ಆದಿಪುನಂಚಿತ್ನ ಶ್ರೀ ರಾಜೇಶ್ ಬಂಗೇರ ಗುರ್ಕಾರ್ಲು ಸಪಲಿಗರ ಅಂಚನ ಗಾಣಿಗೇರ್ನ ಸೇವಾ ಸಂಘ ಬೆದ್ರ ಮೇರ್ ಮತ್ತೊರ್ಮೆದ ಚಾವಡಿಗೆ ಮೋಕಿಡು ಎದುಕೊನೋಡು ಪಂದು ಭಿನ್ನಾಯ್ತೊಂದುಲ್ಲ ಮೊಕ್ಲೆನ ಒಟ್ಟುಗು ಗಾಣಿಗೇರ್ನ ಮಹಿಳಾ ವೇದಿಕೆದ ಅಧ್ಯಕ್ಷರಾದಿಪುನಂಚಿತ್ನ ಸುಜಯ ಬಂಗೇರ ಅಂಚನೆ ಗಾಣಿಗೇರ್ನ ಜೋಕ್ಲೆನ ವೇದಿಕೆದ ಅಧ್ಯಕ್ಷರಾಗಿ ಪುನಂಚಿತ್ನ ರಾಜ್ ಬಂಗೇರ ಗಾಣಿಗೇರ್ನ ಜವನೇರ್ನ ಒಕ್ಕೂಟದ ಅಧ್ಯಕ್ಷರಾದಿ ಪುನಂಚಿತ್ನ ಸುಕೇಶ್ ಬಾರಾಡಿ ಮೊಕುಲ್ಲ ಮತ್ತೊರ್ಮೆದ ಚಾವಡಿಗೆ ಬರುಡು ಪಂದು ಭಿನ್ನಾಯ್ತೊಂದುಲ್ಲ ಕೇಂಡಿಕೆ ಬೇಕು ಸಂಪೂರ್ಣ ಕೊರ್ಪನ ದೇವರನ್ನ ಸುಗಿತನೊಟ್ಟಗು ಮತ್ತೊರ್ಮೆಗೆ ಬರಂದುಲ್ಲೇರು ಕೃತಿಕಾ ದಿಶಾ ದೀಪ್ತಿ ಈಶ್ವರ ನಿನಗೆ ಪ್ರಥಮ ಪ್ರಣಾಮ ಸ್ಮರಿಸುವೆ ನಿನ್ನಯ ದಿವ್ಯ ನಾಮ ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ ಸ್ಮರಿಸುವೆ ನಿನ್ನಯ ದಿವ್ಯ ನಾಮ ವಿಘ್ನ ವಿನಾಶಕ ಬುದ್ಧಿ ಪ್ರದಾಯಕ ವಿದ್ಯೆಯ ನೀಡೋ ಶ್ರೀವರದಾಯಕ ಚರಣ ಕಮಲ ನಿನ್ನ ಪೂಜಿಪೆ ಅನುದಿನ ಚರಣ ಕಮಲ ನಿನ್ನ ಪೂಜಿಪೆ ಅನುದಿನ ಪಾವನಗೊಳಿಸು ಈ ಶಾಂತಿಧಾಮ ಪಾವನಗೊಳಿಸು ಈ ಶಾಂತಿಧಾಮ ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ ಗಂಗಾಧರ ಸುತ ಚಂದ್ರ ಸುಧಾರಕ ಮಂಗಳಗೊಳಿಸೋ ಶ್ರೀವರದಾಯಕ ಭವಸಾಗರವನು ದಾಟಲು ಅನುದಿನ ಭವಸಾಗರವನು ದಾಟಲು ಅನುದಿನ ಸಾಧನವೇ ತವ ತಾರಕ ನಾಮ ಸಾಧನವೇ ತವ ತಾರಕ ನಾಮ ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ ಸ್ಮರಿಸುವೆ ನಿನ್ನಯ ದಿವ್ಯ ನಾಮ ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ ಪ್ರಥಮ ಪ್ರಣಾಮ ಪ್ರಥಮ ಪ್ರಣಾಮ ನಮ್ಮ ಸಂಘದ ಗುರ್ಕರ್ರಾಯ ಆದು ಪುನಃ ಶ್ರೀ ರಾಜೇಶ್ ಬಂಗೇರ್ ಮೆರಡ ಭಿನ್ನೈತೊಂದುಲ್ಲ ಸಪಲಿಗೆರ್ನ ಅಂಚನೆ ಗಾಣಿಗೆರ್ನ ಸೇವಾ ಸಂಘ ರಿಜಿಸ್ಟರ್ಡ್ ಗಾಣಿಗೆರ್ನ ಜವನೇರ್ನ ಒಕ್ಕೂಟ ಅಂಚನೆ ಪೊಂಜೋಲನ ಒಕ್ಕೂಟ ಬೆದ್ರ ಇಂದೆತ್ತ ಒಟ್ಟು ಸೇರಿಗೇಡು 14ನೇ ವರ್ಷದ ಆಟಿಡು ಕೆಸರಡೊಂಜಿ ದಿನ ಈ ಲೇಸದ ಇನಿ ನಮ್ಮ ಬಾರಾಡಿದ ಶಾಲೆದ ಕೈತಲ್ದ ಶ್ರೀಯುತ ಜೀವಂದರ್ ಬಳ್ಳಾಲ್ರನ ಈ ಕಂಡೋಡು ನಡತೊಂದು ಪುನಃ ಈ ಲೇಸದ ಉದಿಪನ ಮಲ್ಪರೆಪ್ಪುನ ಅಂಚಿತ್ತಿನ
ನಮ್ಮ ಈ ಊರದ ಹಿರಿಯರು ಅಂಚನೆ ಪುದರ್ ಪೊಯ್ನ ಭಾರಾಡಿ ಕಂಬಳದ ಯಜಮಾನರು ಅಂಚನೆ ಶ್ರೀ ಕಾಂತಾವರ ಕ್ಷೇತ್ರದ ಧರ್ಮದರ್ಶಲು ಆಯ್ನಂಚಿತನ ಭಾರಾಡಿ ಬೀಡದ ಡಾಕ್ಟರ್ ಜೀವಂದರ್ ಬಲ್ಲಾಲ್ರನ್ನು ಉಡಲ್ ದಿಂಜದ ಈ ಸಭೆಗೆ ಎದ್ಕೊಂದೊಂದಿಲ್ಲ ಮೇರೆಗೆ ಸಂಘದ ಕಾರ್ಯದರ್ಶಿಲಾಯ್ನ ಪ್ರತಾಪ್ ಬೆಡ್ಕೇರಿ ಮೇರ್ಬತ್ತದ ಹೂ ಕೊರ್ದು ಸ್ವಾಗತ ಮಲ್ಪಡೋದು ಕೇನೊಂದಿಲ್ಲ ಅಂಚನೆ ನನ್ನರಿ ಬಿನ್ನೇರು ನಮ್ಮ ಜೊತೆ ಇರ್ಲೇರಿ ಪ್ರಗತಿಪರ ಕೃಷಿಕರಾದ ಆದರ್ಶ ಶಿಕ್ಷಕರಾಯಿನ ಜೋಕ್ಲೆಗ್ ಕ್ರೀಡಾ ತರಬೇತಿನ ಕೊರೊಂದಿಪ್ಪುನ ಅಂಚನೆ ಯಕ್ಷಗಾನ ಕಲಾವಿದರಾಯಿನ ಗುರುಕುಲಾದ ನೂತೊಂಜಿ ಪ್ರತಿಭೆಲೆನ ಈ ನಾಡಿಗೆ ಕೊರಿನೆಂಚಿತಿನ ಶ್ರೀಯುತ ಕೆ ಧರ್ಮರಾಜ್ ಕಂಬಳಿಯರು ಈ ಊರದ ಹಿರಿಯರು ಮೇರೆನ ಈ ಸಭೆಗೆ ಆತ್ಮೀಯವಾದ ಯಾನ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ನವೀನ್ ನಾರಂಪಾಡಿ ಮೇಯರ್ ಬತ್ತದ ಪೂಕೊರ್ದು ಸ್ವಾಗತ ಮಲ್ಪಡೋದು ಕೇನಂದಿಲ್ಲ ಅಂಚನೆ ನನ್ನರಿ ಬಿನ್ನೇರು ನಮ್ಮ ಪ್ರತಿ ವರ್ಷದ ಈ ಕಾರ್ಯಕ್ರಮಗೂ ನಂಗೆ ಬೆರಿಸಾಯ ಆದ ಇಪ್ಪುನಂಚಿತಿನ ಈ ಕಾಂತಾವರ ಗ್ರಾಮ ಪಂಚಾಯತ್ದ ಗುರ್ಕಾರ್ರು ಶ್ರೀಯುತ ರಾಜೇಶ್ ಕೋಟ್ಯಾನ್ರು ನಮ್ಮೊಟ್ಟುಗುಲ್ಲೇರಿ ಮೇರೆಲ್ಲ ಮೋಕೆಡು ಈ ಕಾರ್ಯಕ್ರಮಗೂ ಎದ್ಕೊಂದಿಲ್ಲ ನತೇಶ್ ಬಾರಾಡಿ ಬತ್ತದ ಪೂಕೋರ್ದು ಸ್ವಾಗತ ಮಲ್ಪಡೋದು ಕೇನಂದಿಲ್ಲ ಅಂಚನೆ ಯುವ ವೇದಿಕೆದ ಅಧ್ಯಕ್ಷರಾಯಿನ ಸುಕೇಶ್ ಬಾರಾಡಿ ಮೇರೆನಲ ಈ ಕಾರ್ಯಕ್ರಮಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ಪ್ರಶಾಂತ್ ಬಾರಾಡಿ ಬತ್ ಪೂಕೊರ್ದು ಸ್ವಾಗತ ಮಲ್ಪಡೋದು ಕೇನಂದಿಲ್ಲ ಅಂಚನೆ ನಮ್ಮ ಪೊಂಜೋಲೆನ ಒಕ್ಕೂಟದ ಅಧ್ಯಕ್ಷರಾಯಿನ ಸುಜಯ ಬಂಗೇರ ಮೇರೆಲ್ಲ ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ ಅಂಚನೆ ವಿದ್ಯಾರ್ಥಿ ವೇದಿಕೆದ ಗುರ್ಕಾರಾಯಿನ ರಾಜ್ ಬಂಗೇರ ಮೇರೆಲ್ಲ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮೊಟ್ಟುಗಿಪ್ಪುನ ಶ್ರೀಯುತ ಜಯೇಶ್ ಬಳ್ಳಾಲ್ ಅಂಚನೆ ಸಂಜಯ್ ಬಲ್ಲಾಲ್ರು ಮಕ್ಕಳೆಲ್ಲ ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಮುಲ್ ಸೇರ್ದಿನಂಚಿತನ ಮಾತ ಬಂದುಲೇನು ಈ ಊರ್ದ ಬಂದುಲೇನು ಮಾತೆರೆಲ್ಲ ಮೋಕೆಡು ಈ ಕಾರ್ಯಕ್ರಮಗೂ ಯಾನ ಎದ್ಕೊನೊಂದಿಲ್ಲ ಧನ್ಯವಾದ ಮಾತರೆಗೆ ಸೊಲ್ಮೆ ಸಂಧಾನಿಂಚಿನ ಸಂಘದ ಗುರ್ಕಾರನ ಶ್ರೀ ರಾಜೇಶ್ ಬಂಗೇರಿಗೆ ಮೇರೆಗೆ ನಮ್ಮ ಮಾತನ ಪರವಾದರಿಗೆ ಸ್ವಾಗತ ಮಲ್ತೊಂದಿಲ್ಲ ಎತ್ಕೊಂದಿಲ್ಲ ಇನ್ನಿತ ನಮ್ಮನ ಲೇಸಿಗೆ ಬೈದಿನ ಮಾತ ಬಿನ್ನೆರೆಗಿಲ್ಲ ನಮ್ಮ ದುಂಬುದ ಕಟ್ಲೆ ಬೆಲ್ಲ ನೀರು ಈ ಬೆಲ್ಲ ನೀರನ್ನ ಕೊರ್ದು ಸ್ವಾಗತ ಮಲ್ಪಡು ಪಣದ ಮಹಿಳಾ ವೇದಿಕೆದ ಸದಸ್ಯರ ಪನೊಂದಿಲ್ಲ ಕೇನೊಂದಿಲ್ಲ ಮುಂದೇನು ಶ್ರೀಮತಿ ಸಾರಿಕಾ ರಾಜೇಶ್ ಬಂಗೇರ ಅಂಚನೆ ಅಶ್ವಿನಿ ಪ್ರತಾಪ್ ಮೊಕಲು ಬೆಲ್ಲ ನೀರು ಕೊರ್ದು ಸ್ವಾಗತ ಮಲ್ಪಡು ಪಂದು ಬಿನ್ನಾಯ್ತೊಂದಿಲ್ಲ ಇನ್ನಿತ ಈ ಒಂಜಿ ಲೇಸಿಗೆ ಮಿಜಾರ್ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಶ್ರೀಯುತ ಜಯಶಂಕರ್ ಬೈದೇರು ತೋಡಾರ್ ಮೆರೆಗಿಲ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ
ಇನಿತ ಈ ವಂಚಿ ಪೊರ್ತುಡು ಬಾನದೀವಿರ್ ಮುಡಾಯಿಡು ಉದ್ದೀಪನ ಆಯ್ಲಕ ನಮ್ಮ ಈ ಲೇಸನು ತುಡರು ಪೊತ್ತಾದು ಉದ್ದೀಪನ ಮಲ್ಪೊಡು ಪಂದು ಉದ್ದೀಪನದ ಬಿನ್ನೆರಾದಿಪುನಂಚಿತ್ನ ಡಾಕ್ಟರ್ ಜೀವಂದರ್ ಬಳ್ಳಾಲ್ ಬಾರಾಡಿಬೀಡು ಧರ್ಮದರ್ಶಿಲು ಕಾಂತಾವರ ಕ್ಷೇತ್ರ ಮೆರಡ ಭಿನ್ನಾಯ್ತೊಂದುಲ್ಲ ಮೆರ್ನೊಟ್ಟುಗು ಮತ್ತೊರ್ಮೆಡಿಪುನ ಮಾತ ಬಿನ್ನೆರ್ಲ ತುಡರ್ದ ಉದ್ದೀಪನಗ ಕೈ ಜೋಡಾವಡು ಪಂದು ಭಿನ್ನಾಯ್ತೊಂದುಲ್ಲ. असतो मा सद्गमय सोमा ज्योतिर्गमय मृत्योर्मा अमृतंगमय ओम शांति शांति शांति. ಸೊಲ್ಮೆಲು ಆಟಿ ತಿಂಗೊಳ್ಡು ಕುಡೊಂಜಿ ವಿಶೇಷ ಪಂಡ ಆಟಿ ಕಳಂಜೆ. ಆಟಿ ಕಳಂಜೆ ಪಂಡ ಕಷ್ಟೊಲೆನ ಕರಿಪುನ ಆಯೆ ಪನ್ಪಿರು. ಆಟಿ ತಿಂಗೊಳ್ಡು ದೈವಲೆನ ಆರಾಧನೆ ಇಜ್ಜಿಂಡಲ ಮಾರಿ ಕಳೆಪುನ ಆಟಿ ಕಳಂಜೆ ತೂವರೆ ತಿಕ್ವೇರು. ತಾರದೆ ಮರತ ಸಿರಿ ಕೆಂಪು ಅಂಗಿ ಕಾರುಗು ಗೆಜ್ಜೆ ಡೋಲು ಪಾರ್ದಾನದೊಟ್ಟುಗು ಇಲ್ಲ ಇಲ್ಲಗ ಬತ್ತದು ಅರಿ ಬಜ್ಜೆ ಜನ ಮತ್ತೊರ್ಮೆಗು ಎದ್ಕೊನೊಂದುಲ್ಲ. ಈ ಆಟಿಕಳಂಜಗ್ ತಮ್ಮನನ್ನು ಕೊರುಡು ಪಂದು ಅಂಚನೆ ಲೇಸಿಗೆ ಚಾಲನೆ ಕೊರುಡು ಪಂದು ಮಲ್ಲ ಬಿನ್ನೆರಾದಿಪುನ ಧರ್ಮರಾಜ್ ಕೆ ಕಂಬಳಿ ಮೆರಡ ಭಿನ್ನಾಯ್ತೊಂದುಲ್ಲ. ವೇದಿಕೆ ಆಟಿಕಳಂಜೆ ಬತ್ತೇನಾ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರೆ ಬೆರ್ಮೇರು ಮಗಳಿಯಪ್ಪೆ ಮಾಯಾಂತರ ಸುಮಗೆಂದು ಮದಿಬು ಬಣ್ಪೆ ಮಾಯಾಂತರ ಸುಮಗೆಂದು ಮದಿಬು ಬಣ್ಪೆ ಓ ಆಟಿಕಳಂಜೆ ಪಾರಾವೇರೆ ಮುಟ್ಟಾಲೆ ತಲೆ ಪಟ್ಟೋ ಸೊಂಟೋಡು ತಾರೆ ಸಿರಿತ ತುತ್ತೈತೋ ಕೈಟು ಪಣೆ ತತ್ರ ಕೆಕ್ಕಿಲುಡು ಕೆಪುಲ ಮುಂದೋಡು ನಾಮ ಮೋನೆಡು ಅರ್ಧಾಲ ಆಟಿ ಕಳ್ಳಂಜೆ ಬತ್ತೇನಾ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರೆ ಬೆರ್ಮೇರು ಮಗಳಿಯಪ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಪನ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಪನ್ಪೆ ದಾಟವೇ ಎಲು ಕಡಲು ಮಾರಿನು ಎತ್ತನುವೆ ಅರಿತಾರಾಯಿ ಕಾಣಿಕೆನು ಆಟಿ ತಿಂಗೊಳ್ಡು ಬರ್ಪಿ ಕಳಂಜನೋ ಸೋನು ತಿಂಗೊಳ್ಡು ಪಿರಾ ಪೋಪೆನೋ ಸೋನು ತಿಂಗೊಳ್ಡು ಪಿರಾ ಪೋಪೆನೋ ಆಟಿ ಕಳಂಜೆ ಬತ್ತೇನಾ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರು ಬೆರ್ಮೇರು ಮಗಳಿಯಪ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಬಣ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಬಣ್ಪೆ ಪರಿಪು ಪರತೊಂದು ಭೂಮಿ ಅಪ್ಪೆ ಜಾಲ ನಿಲಿಕ ಮಲಕ ಪಾಡೊಂದು ಎಡ್ಡೆ ಕಾರ್ಯಲಿಗ್ ಅಡ್ಡ ಬಾಕಿಲು ಒಯ್ತದು ಇಲ್ಲದ ತಂಡ್ಯದ ಉಲೈಡೆ ದಿನ ಕರಿಪುನ ತಿಂಗೋಲು ಪಂಡ ಅವು ಆಟಿ ತಿಂಗೋಲು ಆಟಿ ಆಡೊಂದು ಪೋಪುಂಡು ಸೋನ ಸುಡ್ತೊಂದು ಪೋಪುಂಡು ಪನ್ಪಿನ ಗಾದಯದ ಉಲೈದ ಸತ್ವನು ತೆರಿಯರೆ ಪೋಂಡ ಅವು ನಂಕು ತೆರಿಯು ಅದಿಗೆ ಒಂಜಿ ಮೇಯ್ಟಾಂಡ ಕೆಬಿತ್ತ ಪುರ್ಪು ರಟ್ಟಾವು ಲೆಕ್ಕ ಕಿಡಿರಟ್ಟಾವ್ನ ತೆಡಿಲ ಪುಡಾಪುನ ಸ್ವರ ಪಿರೊಂಜಿ ಮೇಯ್ಟ್ ಇಲ್ಲದ ಕುಬಳ್ಳಿಡೆ ಇತ್ತಿನೆನು ತಿನ್ನೊಂದು ಜೀವದ ಉಸುಲನು ಒರ್ತೊಂದು ಬದುಕೊಂದು ಇತ್ತಿ ಭಂಗದ ದಿನಕುಲು ಪಂಡ ಅವು ಆಟಿ ತಿಂಗೋಲು
ಇಲ್ಲದ ಅಟ್ಟಡು ಮುರ್ಕುದಿತ್ತಿನ ಕರಿಕಜಾವನ್ನು ಕುರ್ತುದು ಕುಬಲಡಿ ಪೊರ್ಲು ಮಲ್ಪುನ ತಿಂಗೊಲು ಪಂಡ ಅವು ಆಟಿಗೆ ಕೈಕ್ ತಿಕ್ಕು ನೋವು ಕಜಿಪು ಆಪುಂಡಿಗೆ ಇಲ್ಲದ ಕುಬಲಡು ಇತ್ತಿನ ತೇವು ಉಪ್ಪಡ್ ಪಚ್ಚಿರ್ ಕಣಿಲೆ ಪೂಂಬೆ ಇಂಚ ಪನೊಂದು ಪೋಂಡ ಆಟಿದ ಅಟಿಲು ಮಲ್ಲ ಆವೊಂದೇ ಪೋಪುಂಡು ಆಟಿ ಅಮಾಸದಾನಿ ಪಾಲದ ಕೆತ್ತದ ಕಷಾಯ ಪರಂಡ ಸಾರ ಸೀಕುಲು ದೂರ ಆಪುಂಡು ಪನ್ಪಿನ ನಂಬಿಕೆ ನಮ್ಮ ತುಳುವೇರ್ನ ಆಟಿ ಅಮಾಸೆದಾನಿ ಕಡಲಪ್ಪೆಗ್ ತರೆತಗ್ಗಾದು ತೀರ್ಥ ಮೀದು ಉಲೈದ ಸೀಕ್ ಪೂರ ಮಾಜಿದು ಉರ್ಕುಲ್ಲಾಸ ಎರ್ಕಡು ಪಂದು ತುಳುವಪ್ಪೆನು ಸುಗು ತಂದಿತ್ತಿನ ನಮ್ಮ ತುಳುವೇರು ಆಟಿದ ಮಾರಿಗಿಡ ಪೆರೆ ಆಟಿ ಕಳಂಜೆ ಕರಿದು ಪೋಯ್ನಕ್ಲೇನು ದೇವಿರ ಸ್ನಾನೋಡು ಕುಲ್ಲದು ಬಾರ್ನೆ ಬಲಸೊಂದಿತ್ತಿನ ತುಳುನಾಡು ನಮ್ಮ ಹೊಸ ಮದಿಮಲಿನ ಆಟಿಕುಲ್ಲರೆ ಅಪ್ಪ ಇಲ್ಲಡೆ ಕಡಪಾವನ ಕಟ್ಟು ಪುಂಚದ ಮಣ್ಣು ನಾಗದೇವಿರನ್ನು ಸುಗಿತೊಂದು ಪೇರು ಪುರ್ಪದ ಸೇವೆನು ಕೊರ್ದು ಸುಗಿಪುನ ದಿನಲ್ಲ ಆಟಿಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ಮಾಜಿತ ಪೋವರೆ ಬಲ್ಲಿ ಆಂಡ ಇನಿತ ಜೋಕ್ಲೆಗ್ ತುಳುನಾಡ ಸಂಸ್ಕೃತಿ ಆಟಿ ಪಂಡ ದಾದಾ ಪಂದ್ ತೆರೆಯನೋಡು ಪಂದ್ ನಮ್ಮ 14ನೇ ವರ್ಷದ ಆಟಿಡ್ ಕೆಸರಡೊಂಜಿ ದಿನ ಲೇಸನು ಅಟನೆ ಮಲ್ತದ ಇಂಚಿನ ಕಾಂತಾವರ ಕ್ಷೇತ್ರದ ಗೌರವಾನ್ವಿತ ಧರ್ಮದರ್ಶಿಲು ಬಾರಾಡಿಬೂಡದ ಡಾಕ್ಟರ್ ಜೀವನ್ಧರ್ ಬಲ್ಲಾಳ್ ಮೇರು ಲೇಸದ ಉದಿಪನದ ಬಗ್ಗೆ ರೆಡ್ ಪಾತೆರಡು ಪಂಡದಾಡ ಭಿನ್ನಾಯ್ತೊಂದಿಲ್ಲ ಸಪ್ಪಳಿಗೆರನ ಅಂಚನೆ ಗಾಣಿಗೆರನ ಸಂಘ ಮೂಡುಬಿದ್ರಿ ಮೊಕರು ಮಲ್ಪುನ ಜಿತ್ನ ಈ ಒಂಜಿ ಕಾರ್ಯಕ್ರಮ ಪೋಯಲ್ಸರ ಕಾರ್ಯಕ್ರಮ ಮೂಡೇ ಮಲ್ತಾರೆ ಅಕಡೆಗೆ ದಾನ ಮೂಡೇ ಮಲ್ಪುಗಂದು ಕೂಡ ಮನಸ್ಸಾರು ಅಂಚಾದ ಕೇಂದ್ರ ಖಂಡಿತ ಮಲ್ಪೋದು ನಿಕ್ರೆ ಮಲ್ತಾರ ಎಡ್ಡೆ ಮಾತಾಡಿಗಳು ಎಡ್ಡೆ ಪಂಡ ಅಂಚನೆ ಮೂರು ಈ ಸಂಘದ ಕಾರ್ಯಕ್ರಮ ನಡಪಡು ಭಾರಿ ಪೊಡು ನಡಪಡು ಅಯ್ಯೋ ನಮ್ಮ ತುಳುನಾಡು ಎಂಚಿನ ಉಂಡು ಆಟಿಕಡೆಂಗೆ ಬಂದ ಎಂಚಿನ ಅಂಚನೆ ಬೇದ ಮಾದ ಮೂರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಭಾರಿ ಪೊಡು ಮಾಡ್ತಾರೆ ಸಫಲ್ಯನ ಬೊಕ್ಕ ಈ ಗಾಣಿಗೆರನ ಸಂಘದ ಮಲ್ಪುನ ಚಿತ್ನ ಈ ಕಾರ್ಯಕ್ರಮಕ್ಕೆ ಮಾತ್ರ ನಮ್ಮನ ಸಹಕಾರ ಉಂಡು ಏಪರ ಸಹಕಾರ ಉಂಡು ಕಾಂತೇಶ್ವರನ ದಯಟ್ ಅಕಡೆಗೆ ಸದಾ ಎಡ್ಡ ಅವಡು ಪಂಡದು ಮಾತಾಡೋದು ரெண்டு பாத்திர முகிப்பு ಸಹಕಾರ ಕೊರ್ನ್ಯಾರು ಮೇರೆಗೆ ಉದಿಪನದ ರಡ್ಡ ಪಾತೆರ ಪನ್ಯಕ್ಕೆ ಎಂಗಲ್ನ ಮಾತ ಸಮಾಜದ ಪರವಾದ ಅರೆಗೆ ಸೊಲ್ಮೆ ಸನ್ನ ಒಂದುಲ್ಲ ಈತೆ ಸ್ನೇಹಲ್ ಒವ್ವೈ ಒಂಜಿ ಸಾಧನೆಗೆ ಅಸಾಧ್ಯವಾಯಿನ ಓವುಲ ಇಜ್ಜಿಗೆ ಅಂಡ ಸಾಧಿಸವನ ಛಲಬೋಡು ಪಣದು ತೋಜಾದು ಕೊರಿನ ಗಾಣಿಗಿರ್ನ ಪೆರ್ಮೆದ ಆಣ್ ಸ್ನೇಹಲ್ ಮೇರನ್ ಮತ್ತರ್ ಮೇಗೆ ಎದುಕೊನ್ನ ಪೊರ್ತಿತ್ತೆ ಮೇರೆಗೆ ದಯದಿ ಸ್ನೇಹಲ್ ಎದುರು ಬರಡು ಸ್ನೇಹಲ್ ಸ್ನೇಹಲ್ ಮೆರನೆ ಬಗ್ಗೆ ಪನ್ಪುರಂಡ ಮೇರು ಜಗನ್ನಾಥ್ ಮಾರ್ನಾಡ್ ಬೊಕ್ಕ ರೇಖಾ ದಂಪತಿಲನ ಪುತ್ರೇರು ಮೇರು 2017 ಇಸವಿಡು ಪ್ರಕೃತಿ ನ್ಯಾಷನಲ್ ಸ್ಕೂಲ್ದ CBS 10ನೇ ಕ್ಲಾಸ್ ಸ್ವಲ್ಪ ಶೇಕಡ ಮಾರ್ಕ್ ಗೈದಿನಾರು 2020 ಇಸವಿಡು ಆಳ್ವಾಸಡು ಸೆಕೆಂಡ್ PUC 95% ಮಾರ್ಕ್ ಗೈದಿನಾರು 2023 ಇಸವಿಡು ಡಿಗ್ರಿನ ಡಿಸ್ಟಿಂಕ್ಷನ್ ಪಾಸ್ ಮಲ್ತಿನಾರು 2022 ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ CA ಇಂಟರ್ಮೀಡಿಯೇಟ್ ಪರೀಕ್ಷೆ ಫಸ್ಟ್ ರ್ಯಾಂಕ್ ಪಡೆಯನ ಕೀರ್ತಿ ಮೆರೆಗೊಂಡು 2025 CAದ ಮಾತ ಲೆವೆಲ್ಡ್ಲ ಪರೀಕ್ಷೆನ ಸುರೂತ ಪ್ರಯತ್ನಡೆ ಮುಗಿತದೇರು ಪಣೆರೆ ಭಾರಿ ಸಂತೋಷ ಆವೊಂದುಂಡು ಇರನ್ನ ಈ ಒಂಜಿ ಸಾಧನೆ ನಮ್ಮ ಸಮಾಜದ ಮಾತ ಜೋಕುಲೆಗಳ ಸ್ಫೂರ್ತಿಯಾದುಂಡು ದುಂಬಗ ನನಾತ ಸಾಧನೆ ಮಲ್ಪುನ ಶಕ್ತಿ ದೇವೇರು ಇರೆ ಕೊರಡು ಪಣದ ನಟುನ ಸೊಲ್ಮೆಲು ಇರೆಗೆ ಗಾಣಿಗೆ ಸಮಾಜದ ಬೆದ್ರ ಮೊಕಲು ಮಾತೆಲ್ಲ ಕೊರ್ಪಿನ ಪ್ರೀತಿದ ಅಭಿಮಾನಲು ಮೆರೆಗೆ ವೇದಿಕಡಿಪನ ಮಲ್ಲ ಬಿನೆರಾಯನ ಶ್ರೀ ಧರ್ಮರಾಜ್ ಕೆ ಕಂಬಳಿ ನಿವೃತ್ತ ಶಿಕ್ಷಕರು ಕಾಂತಾವರ ಮೇರು ಸನ್ಮಾನನು ಮಲ್ಪೊಡು ಪಂದಕೇನೊಂದಿಲ್ಲ ಐತೊಟ್ಟುಗು ಮತ್ತವ್ರ ಮಡಿಪನ ಮಾತ ಬಿನ್ನೆರ್ಲ ಕೈ ಜೋಡಿಸಾವಡು ಪಂದಕೇನೊಂದಿಲ್ಲ
ಶ್ರೀ ಸ್ನೇಹಲ್ ಮೇರನ ಜೀವನ ಈವನ್ ಜಿಲ್ಲೆ ಉದ್ದೇಶಿಸದ ಒಂಜಿ ರಡ್ಡ್ ಪಾತೆರಡು ಪಂದ್ ಮಲ್ಲ ಬಿನ್ನೆರಾದಿಪು ನಂಚಿತ್ನ ಶ್ರೀ ಧರ್ಮರಾಜ್ ಕೆ ಕಂಬಳಿ ನಿವೃತ್ತ ಶಿಕ್ಷಕರು ಕಾಂತವರ ಮೆರಡ ಭಿನ್ನಾಯ್ತೊಂದುಲ್ಲ. ಸಭ್ಯತಾ ಅಧ್ಯಕ್ಷರೇ, ಅಂಜನೆ ಎಂಕಲ್ನ ಊರದ ಹಿರಿಯರು ಎಂಗ್ಲೆ ಮಾತಾ ದರ್ಶಕರಾಯನ ಡಾಕ್ಟರ್ ಕೆ ಜೀವನ ರೂಪಲ್ರೆ ಅಂಜನೆ ವೇದಿಕೆ ಹಿಡಿತಿನ ಮಾತಾ ಗಣ್ಯರೇ ಒಕ್ಕ ಮುಲ್ಪ ಸೇರಿದಿನ ಮಾತಾ ಈ ಸಪಾಳಿಗೆರ ಬೊಕ್ಕ ಗಾಣಿಗೆರ ಸೇವಾ ಸಂಘದ ಸದಸ್ಯರೇ ಬೊಕ್ಕ ಇನ್ನಿತ ಈ ಕಾರ್ಯಕ್ರಮ ಬೋಧನ ಮಾತಾ ಭಿನ್ಯರೇ ಏನಾನ ಸುರುಟೆ ಸ್ವಾಗತ ಮಲ್ಪನಾಡೆ ಮಲ್ಲ ಮಲ್ಲ ಪುದರ್ ಬಂಡೇರು ಯಾನು ಎಂಗಿನ ರಾಜೇಶ್ ಬಂಗೇರ ಮೇರೆ ಕೋಡೆ ಫೋನ್ ಮಲ್ಪಂಡೇರು ಈ ತುಳುನಾಡದ ಸಂಸ್ಕೃತಿಯ ಬಗ್ಗೆ ಒಂದು 15 ನಿಮಿಷ ಪಾತಿರೊಂದು ಅಪ್ಪ ಏನು ಪಂಡೆ ಎಂಗ್ಳು ಬರೋ ಭಾಷಣ ಮಲ್ಪನ ಏಪಲ ಐಟು ಪಿರ ದಯಪಂಡ ಎಂಗ್ಲಿಗೆ ಐಕೆ ಭಾಷಣ ಮಲ್ಪನ ಪುರ್ಸೋತ್ತಲಿಜ್ಜಿ ಬೊಕ್ಕ ಇನ್ನಿತ ಈ ಭಾಷಣ ಕೇಂದ್ರ ಬದಲಾಪನ ಜನಕ್ಕೆಲ್ಲ ಇದ್ದೇರು ದಯಪಂಡ ಅಕಲನೇ ಆದ ಆಯ್ನ ರೀತಿಯಲ್ಲಿ ಪ್ರತಿಯೊರಿಲ್ಲ ಅಕಲಿನ ಜೀವನವನ್ನು ನಡಪೋದು ಪೋಪೇರು ನಮ್ಮನ್ನ ಭಾಷಣ ಐಕೆ ದಾಲ ಬಿಲೆ ಪೂಜಿ ಆಂಡಲ ಆರು ಕೇನೆ ಐಕಾತರ ಬೊಕ್ಕ ನೆಟೆ ಸೇರಿದ ನಕಲಿಗೆ ಎಂಕುಲು ಎಲ್ಲಿಡ್ಬೊಕ್ಕ ಈತೇಟ ನಮ್ಮನ ತುಳು ಸಮಾಜ ಪಂಡ ನಮ್ಮನ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಮುಲ್ಪ ನಮ್ಮ ಎಂಚಿನ ಪೂರ ಆಚರಣೆ ಮತ್ತೊಂದಲ್ಲ ಐನ್ ಪೂರ ಪಂಡ್ರೆ ಸಾಧ್ಯ ಜಿಂಕ್ ಇವು ನೆನಪು ಬರ್ಪುನ ಐನ್ ಪನ್ಪೆ ನಂಗೆ ಮಾತ ಗೊತ್ತಿತ್ತು ಲೆಕ್ಕ ನಮ್ಮನ ಯುಗಾದಿ ಪಾಡ್ಯ ಹೊಡೆದು ನಮ್ಮನ ತುಳುನಾಡ್ದಕ್ಕನ ವರ್ಷ ಶುರು ಒಂದು ಲೆಕ್ಕ ಯುಗಾದಿ ಪಾಡ್ಯಗೂ ಎಂಚಿನ ಇತ್ತಲ್ಲ ಚುಕ್ತ ದುಂಬುದಕ್ಕನ ಲೆಕ್ಕೊಡು ಯುಗಾದಿ ಪಾಡ್ಯಕ್ಕೂ ಎಂಚಿನ ಕೊಪ್ಪನ ಹೊರ ಚುಕ್ತ ಮಾಡ್ಕೊಡು ಒಂದು ನಮ್ಮನ ಕ್ಯಾಲೆಂಡರ್ ಇಯರ್ ಬೇತೆ ಇಂಚ ಯುಗಾದಿ ಪಾಡ್ಯಗೂ ಶುರು ಆಪ ನಮ್ಮನ ವರ್ಷ ಅಂಚೆನೆ ದುಂಬು ಪೋದು ಏತೋ ಆಚರಣೆಯಲ್ಲೂ ನಮ್ಮ ವರ್ಷೋಡು ಮಲ್ಪೋ ಯುಗಾದಿ ಪಾಡ್ಯದ ಎಂಕ ಸೇರಿಲೆಕ್ಕ ಎಂಕಲು ಭೂಮಿಗೆ ಪಾಡ್ನ ಬೀಜ ಬಿತ್ತು ಎಂಚಿನ ಉಂಡು ಅವೇನು ತುಂಬ ಎಂಕಲು ಭೂತದ ಮಂಚ ಹೊಡೆದಿದೆ ಐಕೆ ಆಗ್ಲೇನೆ ಎಂಕಲ ದೈವಲೇನೆ ನೆನೆತ್ತದೆ ಅವೇನು ಅಲ್ಪ ದೀಪನ ಉಂಡು ಐದು ಬಕ್ಕ ಭೂಮಿಗೆ ಬಿತ್ತುಕೊಂಡು ಪಂಡ ದಾಯಕ ಒಂದು ಪಂಡ ದೈವಲ್ಲ ದೇವರಿನ ಅನುಗ್ರಹ ಎಂಕುಲು ಪಂಡ ಬಿತ್ತಿಗೆ ಇಪ್ಪೋಡು ಹೋಗೋ ಮೇಡಮ್ ಐದು ಬಕ್ಕ ಆನಿ ನಮ್ಮ ಮಂಚ ಹೊಡೆದಿನ ಬಿತ್ತು ಹೊರ ಭೂಮಿ ಪಾಡ್ಯಾಡ ಬೊಕ್ಕ ಪ್ರತಿಯೊಂದು ಬಿತ್ತಲ ನಮ್ಮ ಬಿತ್ತರ ಏರಡೆಲ್ಲ ಬಲ್ಮೆಡಿ ಇತ್ತ ಪುರ ನಮ್ಮನ ತುಳುನಾಡು ಒಂದು ಬಲ್ಮೆಡಿಗೆ ಏಪ ಬಿತ್ತಂಡಾವು ಇವರ ದಿನಕ್ಕೆ ಇತ್ತೇನೆ ತುಂಬೂರ ಅಂಚ ಅವು ಪುರ ಅಗತ್ಯ ಪೂಜೆ ಆ ಕಾರಣಗ ಹತ್ರ ಆ ಯುಗಾದಿ ಪಾಡ್ಯದಾನೆ ಆ ಒಂದು ಕಾರ್ಯಕ್ರಮ ನಾವು ಮಲ್ತೊಂದಿತ್ತ ಬೊಕ್ಕ ದುಂಬು ಅವು ಬಾಯಿಗೆ ವಿಜೃಂಭಣೆ ನಡುತ್ತಾನೆ ಇತ್ತೆ ಪುರ ಅವಂತೆ ಕಡಿಮೆ ಅಂದ್ಬೋದು ಏನಂದ್ರೆ ಇತ್ತೆ ಪೂರ ಜನಕ್ಕೂ ಒಟ್ಟು ಕಾಪುರ ಒಂದು ಸಮಯ ಕಮ್ಮಿ ಆತನೆ ಏರೆಲ್ಲ ಪುಡ್ಸೋತಿಜಿ ಇಂಚ ಐದು ಬೊಕ್ಕ ನಮ್ಮನ ಸಾಗುವಳಿದ ಕೆಲಸ ಶುರು ಸಾಗುವಳಿದ ಕೆಲಸ ಶುರು ಆನಾಗ ಬಹುಶಃ ನೆಟೆ ದುಂಬುದ ಪೊರ್ಜೋ ಪನ್ಪೇದ ಪಾರ್ದನ ಆಡು ದುಂಬುದ ಎರ್ಲೇನು ದಪ್ಪನ ಪಾಡ್ನ ಉರಾಲು ಅನ್ಪೈದಾಕೆ ಉರಾಲು ಕೆಲವು ಎರ್ಲು ಖಾಲಿ ಉರಾಲ್ಗಾತ್ರೆ ಒಂಜಿ ಕೆಪಿ 61 ಐಕೋಲು ಪೋಪನ ಒಂಜಿ ಪೊರ್ಲು ತೋಡು ಅಂಚಿನ ಇತ್ತೆ ಆ ಒಂಜಿ ದೃಶ್ಯ ನಂಗೆ ತೋರಜ್ಜಿ ಅಂಚೆನೆ ಪೊಂಜೋಲು ಅಂಚೆ ಅಪ್ಪಗ ಪೊಂಜೋವು ಆ ಕಷ್ಟದ ಕಾಲ ಒಡ್ಲ ಬಹುಶಃ ಇನಿ ಎರೆಗಳ ಮೂಜಿ ಹೊರತು ಉನ್ಪುನಕ್ಕೆ ವಾ ತೊಂದರೆ ಎಲ್ಲ ಇಜ್ಜಿ ಅಪ್ಪ ಮೂಜಿ ಹೊರತು ಉನಾರೆಲ್ಲ ಕಷ್ಟ ಅಂಚಿನ ಸಮಯ ಇಡ್ಲ ಪೊಂಜೋ ಒಂಜಿ ಕಂಡವು ಬರ್ತದೆ ಓ ಮಂಜೊಟ್ಟಿ ಗೋಣ ಅಂದಂಜಿ ಉರಾಲ ಆ ಪಾರ್ದನ ಬಂದ್ಪಣ ಕೇಂಡ ಅವು ಇನಿಕ್ಕಲ ಮೈ ಜುಂಬು ಬಂದ್ಪಣು ಇನ್ನಿತ ಪಾರ್ದನ ಜನಕ್ಕೆ ಬರ್ಪುಣ ಕೇಂಡ ಎರಡು ಏರಿಯಲ್ಲ ಇದ್ದು ಬರ್ಪುಜವು ದಯಪಂಡ ಇನ್ನಿತ ಯಾನ ಅಪ್ಪ ಕೋಡೆ ಎರಡು ರಾಜೇಶ್ವರ ಕೇನಗನೆ ಬಂತೆ ದಯಪಂಡ ಇನ್ನಿತ ಯಾನು ಭಾಷಣವ್ರು ಬನೋಲಿ ನಿಂಗೆ ಗೊತ್ತಿತ್ತೇನೆ ಆಂಡ್ ಅವು ಏರಿಯೆಲ್ಲ ಬೊಡ್ಸಿ ದಯಪಂಡ ನಮ್ಮ ಜೀವನ ನಮ್ಮ ಬದಲು ಮಾಡ್ತಂದು ಆತನೆ ಆ ಇತ್ತದ ಪರಿಸ್ಥಿತಿ ಅಂತ ಆಯ್ಕಾದ್ರೆ ನಮ್ಮ ಆ ರೀತಿಯೇ ಬದುಕೊಡಾತನೆ ಆ ರೀತಿಯೇ ನಮ್ಮನ್ನ ಜೀವನ ಪೋಪುಂಡು ಐದು ಬಕ್ಕ ನಮ್ಮ ಐದು ದುಂಬು ಬಾಯಿನ ಬಕ್ಕ ನಂಗೆ ಬರ್ಪು ನಾವು ಸುರುತ ಪರ್ಬಲ್ ಅವಿದೆ ಏಕಡ್ ಬಂಡೇರಿ ಆಟಿದಾಮ ಸೇ ನಂಗೆ ಒಂಜಿ ಪಾಲೆದ ಕೆತ್ತದ ರಸ ಪಾಲೆದ ಕೆತ್ತದ ಮರುದು ಬರ್ಪುನ ಒಂಜಿ ಕ್ರಮ ಅವು ದಾಯಗೆ ಪಂಡ
ಅವು ಪಂಡ ರೋಗ ನಿರೋಧಕ ಶಕ್ತಿ ದೇವಡಿ ಹೆಚ್ಚಾಪುಂಡು ಒಂಜಿ ಕಲ್ಪನೆ ಅಪಂಡ ದುಂಬುದಕ್ಕನ ಕಲ್ಪನೆ ಬೇತಿದ್ರೆ ಯಾನ ರೋಗ ನಿರೋಧಕ ಶಕ್ತಿ ಅಂತ ಪಂಪೆ ಪಂಡ ಪೂರಾ ಕಾಯಿಲೆಯನ್ನು ಎದುರಿಸೋ ಶಕ್ತಿ ಬರ್ಪುಡು ಅಂಚನೆ ಐದು ದುಂಬು ಪೋಯ್ಲೆಕ್ಕನೆ ನಮ್ಮ ಈ ಆಟಿಡ್ ವಿಶೇಷ ತಿಂಡಿಲೇನು ಮಲ್ಪುನ ಒಂಜಿ ಪದ್ಧತಿ ನಮ್ಮ ತುಳುನಾಡು ಉಂಡು ಒಂದು ಮರಸೇವು ಉದಕಜ್ಪು ಒಂದು ಪೂರ ಆಟಿ ತಿಂಗಳು ಮರಸೇವು ಉದಕಜ್ಪು ಒಕ್ಕ ಒಂದು ತಜಂಕದ ಬಲ್ಚಾಟ್ ಸೋಣ ಸುರುಕು ಪುರ ತಜಂಕದ ಬಲ್ಚಾಟ್ ಒಂದು ಪುರ ಮಲ್ಪದ ಇತ್ತದ ಲೆಕ್ಕ ದಿನವಲ್ಲ ತಿಂಡಿ ತಿನಸು ತಿಂದ್ರೆ ಅಪಘಾತ ಕಾಲ ಜನದ ಕೆಳಗಿಕ್ಕಸಿ ಅಪಘಾತ ಜನಕ್ಕೆ ಪುರ ದಿನವಲ್ಲ ತಿಂಡಿ ತಿನಸು ಮಲ್ಪರ ಪುರ್ಸೋತ್ಲೆ ಇತ್ತಿ ಬೊಕ್ಕ ಆತ ಅನುಕೂಲ ಐತಿ ಅಪ್ಪಗ ಏರೆಗಳ ಇತ್ತದಲ್ಲ ಇತ್ತ ನಮ್ಮ ತಿಂಡಿ ತಿನಸು ಇನ್ಪುಣ್ ಜಾಸ್ತಿ ಉನ್ಪುಣ್ ಭಾರಿ ಕಡಿಮೆ ಆತನೆ ಅಂಚ ಐದು ದುಂಬು ಪೋಯಿನಾಗ ನಂಗೆ ಬರ್ಪಣ ಕೃಷ್ಣಾಷ್ಟಮಿ ಅಂತೇನೆ ಗಣೇಶ ಚತುರ್ಥಿ ಐದು ಬೊಕ್ಕ ದೀಪಾವಳಿ ಈ ಆಚರಣೆ ಪೂರ ತುಳುನಾಡು ಭಾರಿ ವಿಶೇಷ ರೀತಿಯ ಆಚರಣೆ ಆಪುಣು ಐದು ದುಂಬು ನಾಗರ ಪಂಚಮಿ ಇತ್ತೆ ಆಡಿ ನಮ್ಮ ಸಾಯಿ ಕೂಡಲೇ ಶುರು ಬರ್ಪಣ ನಾಗರ ಪಂಚಮಿಡೆ ನಮ್ಮ ನಾಗದೇವರ ಕಲ್ಲಿಗೆ ಪೇರು ಮೈಪು ದೇವಿಯರು ಪಣದು ದಾಯಪಂಡ ನಮ್ಮ ತುಳುನಾಡದ ಜನಕ್ಕರು ಕಲ್ಲಿಡ್ಲ ದೇವರ ಸೂಪರಾಗಲಿ ಆ ಕಲ್ಲುಗಳ ನಾಗನ ಶಕ್ತಿ ಉಂಡು ಈ ಪರಶುರಾಮ ಸೃಷ್ಟಿಡೆ ಅವ ನಾಗದೇವರ ಶಕ್ತಿ ಜಾಸ್ತಿ ಎಂದು ನಮ್ಮ ಹಿರಿಯರು ನಂಗೆ ಬಂತೇಳಿ ಅವೇನೇ ಬಂದ್ಬಿಡುತ್ತೆ ನಾಗದೇವರಿಗೆ ತನ್ಮೈಪುರ ಒಂದು ಐದು ಪಕ್ಕ ದೀಪಾವಳಿ ಪರ್ವ ಬರ್ಬೋದು ದೀಪಾವಳಿ ಆಚರಣೆ ಮೂರು ಮಲ್ಪುರಮ್ಮ ಒಂಜಿ ನರಕ ಚತುರ್ದಶಿ ಬೊಕ್ಕೊಂಜಿ ಲಕ್ಷ್ಮೀ ಪೂಜೆ ಐದು ಪಕ್ಕ ಒಂದು ಬಲಿಪಾಡ್ಯ ಒಂದಲ ಪ್ರತಿ ಇರಲ್ಲ ಇತ್ತೆಲ್ಲ ಆ ಆಚರಣೆ ನಡಪುಡು ಆಂಡ ದುಂಬು ಆಪಿದ ಆಚರಣೆಗಳ ಇತ್ತೆಗಳ ಒಂದು ವ್ಯತ್ಯಾಸ ಉಂಡು ದುಂಬು ಒಂಜಿ ಬಲಿ ಚಕ್ರವರ್ತಿ ಬೊಲ್ಯಾಂದ್ರ ಲೆಪ್ಪನ ಒಂಜಿ ಕೆಲವರು ಸಾಧಾರಣ ಒಂಜಿ 10 ನಿಮಿಷ ಆ ಬೊಲ್ಯಾಂದ್ರ ಪನ್ಪುನೇ ಒಂಜಿ ವಿಧಾನ ಉಂಟು ಅವಿತ್ತು ಏಚನ ಗೊತ್ತು ಹೆಂಗೆ ಗೊತ್ತಿದೆ ಹೆಚ್ಚಿನಾಗಲಿ ಗೊತ್ತಿದೆ ಅಂಚ ಐದು ಪಕ್ಕ ನಮ್ಮನ ಊರ್ದ ಜಾತ್ರೆಯಲ್ಲಿ ಸುರಾಪುಣ ಜಾತ್ರೆ ಕೋಲಾಪುರ ಬಹುಶಃ ತುಳುನಾಡು ವಿಶೇಷವಾದ ನಮ್ಮ ಭಾರಿ ಮೆಚ್ಚುನಂಚಿನ ಒಂಜಿ ಕಾರ್ಯಕ್ರಮಗಳೋಡ ಒಂಜಿ ಕಂಬಳ ಒಂಜಿ ಕೋಲ ಒಕ್ಕೊಂಜಿ ಒಂಜಿ ಕಾರ್ಯಕ್ರಮ ಅವಿನ ನಾವು ಭಾರಿ ಪ್ರೀತಿಡೆ ಅವಿನ ಆಚರಣೆ ಮಲ್ಪ ಒಂದು ಯಾನಿತ್ತೆ ನಿಗಲಿ ಪಂಪೆ ಐದು ಜಾಸ್ತಿ ನಮ್ಮ ಈ ಆಚರಣೆಯೇ ನಮ್ಮನ್ನು ಬಾರಾಡಿ ಬಿಡುದ ಡಾಕ್ಟರ್ ಜೀವೇಂದ್ರ ಬಳ್ಳಾಳರು ಒಂದು ಪೂರ ಕಾರ್ಯಕ್ರಮನೆಯನ್ನು ಮಲ್ತದೆ ಜಪ್ಪ ದಾಯಬಂಡ ಬಾರಾಡಿ ಕಂಬಳ ಬಂಡ ಅವು ಸಾಮಾನ್ಯ ನಮ್ಮನ್ನು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸುರುತ ಸ್ಥಾನ ಐಕ್ ದಾಯಕ ಬಂಡ ಅಲ್ಪದ ಪ್ರಕೃತಿಯ ಪೊರ್ಲು ಉಂಡು ಬೊಕ್ಕ ಆತ ಶಿಸ್ತಡು ಕಂಬಳ ನಡಪುಂಡು ಡಾಕ್ಟರ್ ಜೀವೇಂದ್ರ ಬಳ್ಳಾಳರು ಅಲ್ಪ ಉಳ್ಳೇರು ಬಂಡ ಏರ್ಲ ಸುದ್ದಿ ಮನುಬಿಸಿರಿ ಆ ನಮ್ಮಿಡಿದ ಕಂಬಳದ ವ್ಯವಸ್ಥೆನೇ ಮಲ್ತೊಂದು ಹೋದೆ ಅಂತೇನೆ ಯಾನು ಹೆಂಚಿನ ಬಾಯಿಡು ಪಂಪೆ ಅವಿನ ಆಚರಣೆ ಮಲ್ತನಾರೆ ಅಂಚಾದ ಯಾನ ಆರನೇದೊಂದು ಪಂಪನ ಬಂಡ ಹೆಂಗೆ ಒಂದೇ ಅಂಜಿಗೆ ಒಂದು ಮುಜುಗರ ಹಾಕೊಂಡು ಅಂಡಲ ವಿಷಯ ಪಂಪನೆ ನೋಡೋದು ಪಂಪೆ ಅದೇ ಬೊಕ್ಕ ಈ ಪರ್ಬಲು ಆಯನಲು ಪೂರ ಮುಗ್ಗಿನ ಬೊಕ್ಕ ಇತ್ತೆ ಇನಿತ ಒಂದು ವಿಷಯಕ್ಕೆ ಬರ್ಕೊಂಡ ಇನಿ ನಮ್ಮ ಮೂಲು ಕೆಸರು ಆಟಿಡು ಕೆಸರು ಒಂಜಿ ದಿನ ಒಂದು ಮನ್ಪುನ ಒಂಜಿ ಕಾರ್ಯಕ್ರಮ ಬಂದುಲೆ ನಿಗಲಿ ಪುರ ಗೊತ್ತುಂಡು ನಮ್ಮನೆ ಈ ದೇಹ ಬಂಡ ಪಂಚಭೂತ ಹಿಡಿದ ಆತ ಪಂಚಭೂತ ಬಂಡ ಪೃಥ್ವಿ ಆಪ್ ತೇಜ ವಾಯು ಆಕಾಶ ನಮಕ್ ಗಾಳಿದಂತೆ ಬದುಕರಾಬ್ಜಿ ನೀರ್ದಂತೆ ಬದುಕರಾಬ್ಜಿ ಉಣದ ಪೃಥ್ವಿ ಬಂಡ ಐಟೆ ಭೂಮಿ ಬುಳೆವಿನ ಆಹಾರ ಐಡ್ದು ಅವದಂತೆ ನಂಗೆ ಬದುಕರಾಬ್ಜಿ ಅಂತೇಳಿ ಸೂರ್ಯನ ಶಾಖ ಇದ್ದಲ್ಲಿ ನಂಗೆ ಬದುಕರಾಬ್ಜಿ ಈ ಪಂಚಭೂತ ಹಿಡಿದ ಆತನ ನಮ್ಮ ದೇಹ ಅಪಗದ ಜನಕ್ಕೂ ಕೆಸರಡೆ ಹೊರ್ಮೊಂದಿತ್ತೇನೆ ಅಂಚಾದ್ರೆ ಅಕ್ಕನ ಆರೋಗ್ಯ ಇತ್ತದ ಡಾಕ್ಟರ್ ಇತ್ತೇರ ತುಂಬು ಇದ್ದು ಹೆಂಗೆ ಗೊತ್ತಿದ್ರೆ ಮೂರು ಕಾರ್ಲಡೆ ಡಾಕ್ಟರ್ ಅಂದ್ರೆ 2 ಜನ ಮಾತ್ರ ಪುದರಿಕೆಂದು ಒಂಜಿ ಆದ್ಯರಾಜ್ ಪಂಡಿತೇರೆ ಬೊಕ್ಕೊಂಜಿ ಉಪಾಧ್ಯಾಯರಿಂದ 2 ಜನ ಪುದರಿಕೆಂದೆ ಬೊಕ್ಕ ಓ ಡಾಕ್ಟರ್ಲಿ ಇತ್ತಿದ್ದಾರೆ ಮೂರು ಇತ್ತದಾಲಜ್ಜಿ ನಮ್ಮ ತರೆದು ಕೂಜಲು ಬರ್ತೇನೆ ಕಾರ ಉಂಗುಸ್ತ ಮುಟ್ಟದ ಬಾಗೋಲೆಗೆ ಇತ್ತ ಡಾಕ್ಟರ್ಗಳು ಉಳ್ಳೇರು ದಯಗೆ ಪಂಡ ನಮ್ಮ ಪ್ರಕೃತಿ ಹಿಡಿದು ದೂರವಲ್ಲ ಕೆಸರು ನಂಗೆ ಮುಟ್ಟ ಆಪುಜಿ ಪಿದಾಯ್ದ ಗಾಳಿ ಬಿಡ್ತಿ ಇಂಥ ನಮ್ಮ ಏರ್ ಕಂಡೀಷನ್ ರೂಮ್ ಕುಲೋಣ ಒಂದು ಪೂರ ನಮ್ಮ ಪ್ರಕೃತಿ ಎಷ್ಟು ದೂರ ಪೋಯಿನ ನಮ್ಮನ ಆರೋಗ್ಯಕ್ಕೆ ಆತೆ ಹಿನ್ನಡೆ ಆಪುಣು ನಂಗೆ ಆತೆ ಕಾಯಿಲೆ ಬರ್ಪುಣು ಅಂಚಾದ
ಒಂದಿತ್ತೆ ನಿಕಲು ಬಹುಶಃ ಇನಿ ಒಂದು ದಿನ ಕೆಸಾರ್ಡು ಫಾರ್ಮ್ ಉಂಡಲ್ಲ ಆಗಿದ್ದೆ ನಿಖಿಲ ದೇಹಕ್ಕೆ ಬೋಡಿತ್ತನ ಒಂದು ಚಿಕಿತ್ಸೆ ಆಪಡು ಒಂದು ಯಾನು ಭಾವಿಸುವೆ ಅಂಚನೆ ಜನ ಇಂಥ ಈ ಕಾರ್ಯಕ್ರಮಕ್ಕೂ ಅಪ್ಪ ಏನ ಕೇಳಿದ್ರೆ 15 ನಿಮಿಷ ಪಾತ್ರೆನ ತಯಾರು ಮಾಡ್ಬೋದು ಪುರ್ಸೊತ್ತಿದ್ದಿ ಬೊಕ್ಕ 15 ನಿಮಿಷ ಪಾತ್ರೆನ ಅಂಚಿನ ವ್ಯಕ್ತಿಲ್ಲ ಯಾರ ವೇದಿಕೆ ಒಲ್ಪಡ ಪಾತ್ರೆ ಹೋಗುದು ವೇದಿಕೆ ಲೆತ್ತಕ್ಕೆ ಊರ್ದವರ ಕಾಂತ ಅವರ ಎನ್ನ ಯಾನು ಪುಟ್ಟದ ಊರು ಬಾರಾಡಿ ಎನ್ನ ಕಾರ್ಯಕ್ಷೇತ್ರ ಕಾಂತವರ ಬಾರಾಡಿ ಒಂಜೇ ಊರು ಆಂಡಲ ಔಟೊಂಜಿ ಕರೆ ಅಂಚ ಮುಲ್ಪ ಒಡೆಗೆ ಲೆತ್ತ ಪೋಪೆ ಭಾಗವಹಿಸವೆ ಏನಾರು ದಾಯ್ತೇನೆ ಏನಾರು ದಾದ ಅವಳು ಹಾಕಲಿಕ್ಕೆ ಅವೇನೆ ಮತ್ತೆ ಯಾರು ಎನ್ನ ಜೋಕುನೊಟ್ಟಿಗೂ ಯಾರು ಕೆಲಸ ಮತ್ತೊಂದು ಇಬ್ಬರೇ ಅಂತ ಈ ಒಂದು ಅವಕಾಶ ಹೆಂಗೆ ನಿಖಲು ಮಾತಾಡಿ ಒಟ್ಟು ಸೇರಿ ಒಂಜಿ ಕೊಡ್ತಾರೆ ನೆಕ್ಕೆ ಅಭಿನಯ ಗೌರವ ಸಾಧಿಸಾದ ಏನಾರು ರಟ್ಟು ಪಾತ್ರೆ ಮುಗಿಪು. ಧರ್ಮರಾಜ್ ಕಂಬಳಿ ನಿವೃತ್ತ ಶಿಕ್ಷಕರ ಮೇರೆಗೆ ನಮ್ಮನ ದುಮ್ಮುದಕಲು ಕೆಸರಡು ಪೊರ್ಮುದು ಏತಿ ಎಡ್ಡೆ ಆರೋಗ್ಯನ ಕಾಪಾಡೊಂದೇರ ಪಣದು ಆರು ಬುಡ್ಪಾದ ಪಂಡೇರ್ ನಂಗೆ ಹಿರಿಯಾಕಲೆ ಮಾತರೆಲ್ಲ ಗೊತ್ತಿತ್ತನ ಅಂಚನೆ ಆರು ಪಂಡಿಲಕ್ಕನೆ ನಮ್ಮನ ಹಿರಿಯಾಕಲ್ ಮತ್ತು ದುಂಬು ಆಟಿ ಸಮಾಜದ ಮಾತ ಇಲ್ಲದ ಕೊಲ್ಲ ಸುಮಾರು ಒಂದು 75 ಬಗೆತ್ತ ತಿಂಡಿ ತಿನಸನ ಪರ್ಯಾವರಣ ಸಂರಕ್ಷಣಾ ಅಂಗವಾದ ನ್ಯಾಷನಲ್ ಸ್ಟೂಡೆಂಟ್ ಪರ್ಯಾವರಣ ಕಾಂಪಿಟಿಷನ್ 2025 ಉಂದಟ್ಟು ನಮ್ಮ ಜೋಕುಲು ರಸಪ್ರಶ್ನೆಡು ಆನ್ಲೈನ್ ಬಂಗೇರ ಸೈಂಟ್ ಇಗ್ನೇಷಿಯಸ್ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಪಾಲ್ದಡ್ಕ ನೆತ್ತ ಬಹುಮಾನನು ನಮ್ಮನ ಲೇಸನೇನಿ ಉದಿಪನೆ ಮಲ್ತಿನ ಡಾಕ್ಟರ್ ಜೀವಂದರ್ ಬಲ್ಲಾಳ್ ಮೇರು ವಿತರಣೆ ಮಲ್ಪಡುವಂತಕ್ಕೇನೊಂದಿಲ್ಲ. ಅನ್ಶುಲ್ ಎ ಬಂಗೇರ, ರಿಧಿ ಪಿ ಬಂಗೇರ, ರೋಟರಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಮೂಡಬಿದ್ರೆ. ಇನ್ನಿತ ಕಾರ್ಯಕ್ರಮ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ನತ್ತ ಗುರ್ಕಾರ್ ರಾಯನ ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲ್ ಬರಂದುಲ್ಲೇರು ಮೇರೆ ನಮ್ಮನ ಮಾತಿನ ಪರವಾದ ಸ್ವಾಗತ. ಅಂಚನೆ ಮೇರಡಪ್ಪ ಬೈದಿನ ಮಾತರೆಗಳ ಸೊಲ್ಮ ಸಂದ ಒಂದು ಮೇರೆಗೆ ಸಂಘದ ಗುರ್ಕಾರ್ ರಾಯನ ಶ್ರೀ ರಾಜೇಶ್ ಬಂಗ್ಯಾರ ಮೇರು ಹೂಗುಚ್ಚ ಗೊರ್ದು ಗೌರವಿಸೋಡ್ಬಂದಕ್ಕೇನೊಂದಿಲ್ಲ. ಪ್ರಶ್ವಿತ್ ಆರ್ ಅಮೀನ್, ಎಕ್ಸಲೆಂಟ್ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್. ದೀಪ್ತಿ ಎಸ್ ಸಪಳಿಗ, ಪ್ರಕೃತಿ ಇಂಗ್ಲಿಷ್ ನ್ಯಾಷನಲ್ ಸ್ಕೂಲ್. ದಿವ್ಯಾ ಬಂಗೇರ, ಆರ್ಟ್ಸ್ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್. ಸಿಂಚನ ಸಂದೀಪ್, 3rd ಇಯರ್ ಇಂಜಿನಿಯರಿಂಗ್, ನಿಟ್ಟೆ. ನನ್ನ ಧನ್ಯವಾದಗಳು. ನಾನು ದುಂಬುದೇನ ಶ್ರೀತ ಒಂಜಿ ಮರ ನಡ್ಪುನ ಪರಿಕಲ್ಪನೆ ದುಂಬುದೀತೆರು ಪರಿಸರದ ಸಂರಕ್ಷಣೆ ಬಕ್ಕ ಜೋಕ್ಲೆಡ ಪ್ರಕೃತಿದ ಬಗ್ಗೆ ಜಾಗೃತಿ ಮೂಡಿಸಾವನ ಉದ್ದೇಶದಿದ್ದು ಇನಿ ನಮ್ಮ ವಿದ್ಯಾರ್ಥಿ ಸಂಘದ ವತಿರ್ದು ಸಂಘದ ಮಾತ ಜೋಕ್ಲೆಗ್ಲ ಗಿಡ ಕೊರೊಂದುಲ್ಲ. ಪ್ರತಿ ಬಾಲೆಲ್ಲ ಅಕ್ಲಿನ ಇಲ್ಲಡು ಗಿಡ ನಡ್ದು ಐಕ್ ನೀರು ಗೊಬ್ಬರ ಪಾಡ್ದು ಅವನ ಆರೈಕೆ ಮಲ್ತದು ಎಡ್ಡೆಡೆ ಅವೇನು ಮಲ್ಲ ಮಲ್ಪುಡು. 1 ವರ್ಷ ಅನ್ನಾಗ ಜೋಕ್ಲೆನ ಇಲ್ಲಾಗ ಪೋದು ಆ ಗಿಡನು ತೂದು ಫೋಟೋನು ಗೆತ್ತದು ಬಾಲೆಗ್ ಓ ಬಾಲೆ ಎಡ್ಡೆಡೆ ರೀತಿಡು ಗಿಡನು ನಡ್ತಂಡು ಪನ್ಪಿತ್ನ ತೆರೆಯೊಂದು ಇನಾಮುನು ಕೊರ್ರೆವುಲ್ಲ. ಈ ಇನಾಮುನು 1 ವರ್ಷದ ನೆಕ್ಸ್ಟ್ ಕಾರ್ಯಕ್ರಮಡು ಕೊರೊಂದುಲ್ಲ. ಇನ್ನೆತ್ತ ಪಿರೌಡು ಮಲ್ಲ ಉದ್ದೇಶ ದಾದ ಪಂಡ ಪರಿಸರ ನಾಶ ದಿನಡ್ದು ದಿನಕ್ಕೆ ಹೆಚ್ಚಾವೊಂದುಂಡು. ದುಂಬಗ್ ಗಾಳಿಲ್ಲ ನಮ್ಮ ಕಾಸು ಕೊರ್ದು ಗೆತೊನ್ನ ಕಾಲ ಬರಿಯರೆ ಬಲ್ಲಿ ಪಂದ್ ಒಂಜಿ ಉದ್ದೇಶಲ ಆತಂಡು. ಇತ್ತೆ ಮತ್ತೋರ್ ಮಡಿಪುನ ಮಲ್ಲ ಬಿನ್ನೆರಾದಿಪುನಂಚಿತ್ನ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲ್ ಮೇರು ಗಿಡ ವಿತರಣೆ ಮಲ್ಪಡುವಂದು ವಿನಂತಿ ಮಲ್ತೊಂದಿಲ್ಲ. ರಿಧಿ ಪಿ ಬಂಗೇರ, ರಿಶಾನ್ ಈ ಜೋಕುಲ್ ಬತ್ತದ ಗಿಡೋನಿಗೆ ತಂದು ಪಂದು ಭಿನ್ನ ಐತೊಂದಿಲ್ಲ. ಒಂದು ಸಾಂಕೇತಿಕವಾದ ಐನ್ ಜೋಕ್ಲೆಗಿತ್ತೆ ಮತ್ತೋರ್ ಮೇಡ ಗಿಡನು ಕೊರೊಂದಿಲ್ಲ. ಒರಿ ದಿನ ಮಾತ ಜೋಕ್ಲೆಗ್ಲ ಈ ಕಾರ್ಯಕ್ರಮದ ಬೊಕ್ಕ ಗಿಡನು ಕೊರಪ ಪನೊಂದಿಲ್ಲ.
ಸಸಿ ವಿತರಣೆ ಮಲ್ತಿನಂಚಿನ ಶ್ರೀಯುತ ಉದಯ್ ಕುಮಾರ್ ಶೆಟ್ಟಿ ಮೇರೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪೊಡ್ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಸೇರಿದಿನ ಮಾತೆರ ನಮಸ್ಕರಿಸ ಒಂದು ನಮ್ಮ ನಂಬಿನ ದೈವ ದೇವಿಯರನ್ನು ಮನಸಾರನೆ ತಂದು ವೇದಿಕೆಡು ಉಪಸ್ಥಿತಿಪುನ ಪೂಜ್ಯನೇರಾಯನ ಡಾಕ್ಟರ್ ಜೀವನ್ದಾಸ್ ಬಳ್ಳಾಲ್ರೆ, ಅಂಚೆನೆ ವೇದಿಕೆಡು ಉಪಸ್ಥಿತಿಪುನ ಗುರ್ಕಾರಾಯನ ರಾಜೇಶ್ ಬಂಗೇರ್ರೆ, ಅಂಚೆನೆ ಧರ್ಮರಾಜ್ ಕೆ ಕಮಳರೆ, ಅಂಚೆನೆ ಈ ಪಂಚಾಯತ್ದ ಗುರ್ಕಾರಾಯನ ರಾಜೇಶ್ ಕೋಟೆಯನ್ರೆ, ಬೊಕ್ಕ ಮೂಲ ವೇದಿಕೆ ಹಿಡಿಪುರ ಮಾತಾ ಗೌರವಾನ್ವಿತ ಗಣ್ಯರೇ, ಮೂಲು ಸೇರಿದ ಮಾತಾ ಗೌರವಾನ್ವಿತ ಈ ಊರ್ದ ಬಂಧುಲೆ ಬೊಕ್ಕ ಸಪಾಲಿಗ ಸಮಾಜದ ಮಾತಾ ಬಂದವರೇ, ಖಂಡಿತ ಬಾರಿ ಪೊರ್ಲುದ ಬೊಕ್ಕ ಬಾರಿ ಅರ್ಥಪೂರ್ಣವಾಯಿನ ಇನ್ನಿತ ಕಾಲದ ಔಚಿತ್ಯಗೆ ಸರಿಯಾದಿತ್ತನ ಕಾರ್ಯಕ್ರಮ ಬಂದ್ರ ಮಸ್ತ್ ಸಂತೋಷ ಪಡ್ಬೆ. ಬರ್ನಾಗ ಒಂಚೂರು ಕಡೆಸಂಡು ಬನ್ನ ಕಾರ್ಕಳ ತಾಲೂಕುಡೆ ಇನ್ನೊಂದು 7 ಕಡೆ ಕೆಸರು ಕಾರ್ಯಕ್ರಮ ಉಂಡು. ಇನ್ನು ಕಾಂಡೆ ಯುವ ವಾಹಿನಿದಾಗಲ್ಲ ಬೇಗ ಮೀಯಾರಡು ಕಾರ್ಯಕ್ರಮ ಇತ್ತು 9 ಗಂಟೆಗೆ ಪೋದಿತ್ತೆ 10 ಗಂಟೆ ಉಂಟಾಂಡು ಅಲ್ತು ಬಕ್ಕ 20 ಉಂಡು ಇತ್ತ ಮೂಲು ಅಂಚ ಬೇರೆ ಬೇರೆ ಕಾರ್ಯಕ್ರಮ ಉಂಡು. ಅಂಡ ಬಾರಿ ಖುಷಿ ಅಂಡ ನಿಗುಲು ಆಡಂಬರಡ್ಲ ಅಲಂಕಾರಕ್ಕೆ ಜಾಸ್ತಿ ಒತ್ತು ಕೊರ್ದು ಈ ಕಾರ್ಯಕ್ರಮ ಮಾಡ್ತಾರೆ. ಒಂದು ಬಾರಿ ಅವಶ್ಯಕತೆ ಇತ್ತು ನಿನ್ನಿತ ದೇಪಂಡ ನಿಗುಲು ಕೊರ್ನೆ ಒಂಜಿ ಪುಷ್ಪ ಗೊಚ್ಚ ಸಮೇತ ಆದಿಪ್ಪರೆವು ಮೂಲು ಬರ್ನಾಗ ನಿಗುಲು ಮಲ್ನ ಮಾತ ದೇಪಂಡ ನಿಗಲ ಸಮಾಜನೇ ಹಂಚ ದೇಪಂಡ ಜನಕುಲು ಒಟ್ಟು ಬಾಡಿ ಭಾವನಾತ್ಮಕವಾದ ಬದುಕು ನಗುಲು ನಿಗಲೆ ಮಾತಕರಿಡ್ಲ ನಮ್ಮ ತೂತ ಈ ಸಮಾಜ ಡಿಪ್ಪುನ ಅಂಚ ಆ ಭಾವನೆಗೆ ಸರಿಯಾದ ಪ್ರತಿಸ್ಪಂದಿಸವ್ರು ಅಂಚಿನ ಎಡ್ಡೆ ಬೇಲೆ ಮಲ್ದಾರ ತುಲೆ ಆಟಿ ಪಂಡ ಅಂಚ ಮಾತ ತಟ್ಟೆ ಪ್ಲೇಟ್ ಮಾತ ಐಟಿದಲ್ಲ ಅಲಂಕಾರ ಇಜ್ಜಿ ಕಾಲಿ ಹೆಂಗೆಲ್ಲ ಆಚರಣೆ ಪನ್ಪುನ ಬಾರಿ ಭಕ್ತಿ ಇಡ್ಲ ಬಾರಿ ಪೊರ್ಲು ಅವಳು ಗಟ್ಟಿಲ್ಲ ರೆಡಿ ಆದುಂಡು ಬಾರಿ ಬಾಯಿಡೆ ನೀರು ಬರ್ಪುಡು ಗಟ್ಟಿ ನಾಗ ಏನಿದ್ದ ಅಂಚ ಎಡ್ಡೆ ರೀತಿ ಕಾರ್ಯಕ್ರಮ ಮಾಡಿದಾರೆ ಐಡ್ಲ ಹೆಂಗೆ ಕುಡಾತ ಖುಷಿಯ ನೀನ ಪಂಡ ನಿಗುಲು ಸುಮಾರು 80% ಜಾಸ್ತಿ ಮಹಿಳೆಯರೇ ಒಟ್ಟಾತಾರೆ. ಓಲು ಮಹಿಳೆಯರು ಒಟ್ಟಾಪರ ಆ ಸಂಘಟನೆ ಖಂಡಿತ ನನಾತ್ ಗಟ್ಟಿ ಆದ ಇತ್ತೆ 14 ವರ್ಷ ಆಯ್ತು 14 ವರ್ಷ ಅವು ಬುಲೆಪುಲಕ್ಕವಾಡು ಆಯ್ತು ಜೊತೆ ಇನ್ನು ಪ್ರಕೃತಿನ ಪೂಜಿಸವನಂಚಿನ ಒಂದೇಕಲ್ಲಿ ಬಹಳ ಮುಖ್ಯ ಯಾನು ಓಲು ಪೊಂಡಲ ಪನ್ಪುರುಂಡು ಸಂತೋಷ ಆಪುಂಡು ಏಪಲ ದೇಪಂಡ ಇನ್ನು ನಮ್ಮ ಓಲುಲ್ಲ ಕೆಂಡ ಈ ಸೌತ್ ಕೇಂದ್ರ ಉಡುಪಿ ಬಂಡ ಒಂದೊಂದು ಭೂಲೋಕದ ಸ್ವರ್ಗ ಇನ್ನು ಮೂಲಿಪುರ ಗಿಡ ಮರ ನಮ್ಮೊಂದು 10% ನಡೆದಿಪ್ಪ ಬೊಕ್ಕ 20% ನಂಗೆ ಪ್ರಕೃತಿ ಮಾತೆ ಕೊರ್ನೇನೆ ಗಿಡ ಅವನ್ನ ಆಸ್ವಾದಿಸೋದು ನಮ್ಮನ್ನ ಜಿಲ್ಲೆದ ಪೆರ್ಮೇನು ಪನ್ನೋದು ನಮ್ಮ ಬದುಕುವ ಅಂಚಾರಬಹುದು ನಮ್ಮನ್ನ ಆಸೆಯನ್ನು ನಮ್ಮ ಪುಂಡಿಡು ಪಡು ಬದುಕಿಯನ್ನ ಅಂಡ ಇಂಚಿನ ಜಾಗ ಭೂಲೋಕ ನನ್ನೊಂಜಿ ಓಲ್ಲ ಮನುಷ್ಯ ಬದುಕಾರಿಜ್ಜಿ ನಮ್ಮ ಆಸೆ ನಮ್ಮನ್ನ ಮಿತಿನ ತತ್ಕಾಲ್ಪಡು ಐಡ್ಲ ಕಾಂತಾವರ ಬಂಡ ಬಾರಿ ಒಂದು ಚರಿತ್ರೆ ಉಂಡು. ಇನ್ನು ಡಾಕ್ಟರ್ ನಮ್ಮನ್ನ ಬಳ್ಳಾಳ್ ರೂಲೇರು ಇದು ಪ್ರಾಯ ಈತ ಹಿರಿಯರಂಡಲ್ಲ ಈ ಊರ್ದ ಈನ ಒಂಜಿ ಕಾರ್ಯಕ್ರಮ ಮಂಡಲ ಯಾನು ಬತ್ತದ ಇಪ್ಪೋಡು ಜನಗಳು ಇಪ್ಪೋಡು ಬಂದ ಒಂದು ಆಸೆ ದಿ ಒಂದು ಆ ಭಾವನೆ ಬರ್ಪೇರು. ಇನ್ನು ಮುಲ್ತ ಕಂಬಳ ಸುಮಾರು 30 ವರ್ಷ ಹಿಡ್ದಿಂಚಿ ಅವೇನು ಬಹಳ ಒಂಜಿ ಶಿಸ್ತು ಬದ್ಧವಾದ ಲಾಸ್ಟ್ ಟೈಮ್ ಎಲ್ಲ ಬತ್ತಿತ್ತ 1 ವರ್ಷ ಮಸ್ತ್ ಬರ್ಸ ಬತ್ತಿತ್ತನು ಆಂಡಲ್ಲ ಐಡ್ಲ ಅವೇನು ಬಾರಿ ಪೊರ್ಲುಡು ಮಲ್ಪುಲಾಂಚಿನ ಅವ್ಲಾಂಚೇನೆ ಪ್ರಕೃತಿಗೆ ಜಾಸ್ತಿ ಒತ್ತು ಕೊರ್ದು ಮಲ್ಪುಲಾಂಚಿನ ಆ ಕೆಲಸನ ಸುಮಾರು 30 ವರ್ಷ ಹಿಡಿಸಿ ಮಲ್ತ ಬರೋದು ಕಾಂತೇಶ್ವರ ದೇವಸ್ಥಾನ ಲಂಚನೆ ಅಲ್ತ ಪ್ರತಿ ಒಂಜಿ ಕಜ್ಜ ಲಂಚನೆ ಬಾರಿ ಒಂಜಿ ಪೊರ್ಲುಡು ಆಪುನೇನು ನಮ್ಮ ಮಾತ ತೋಂದುಲಾರು ಇನ್ನು ಯಾರನ್ನ ಸದಾಶೀರ್ವಾದ ಗೆತ್ತೊಂದು ಈ ಬಾಗಾಡು ಮಾತ ಉವೇ ಬೇಲೆ ಆಪುಂಡು ಮಲ್ತೊಂದುಲಾರು ಇನ್ನು ಕಂಡ ಎಂಕಲ್ ಮಾತ ಕಿಂಡಿ ಪುನಾಗ ಡೈಲಿ ಕಂಡಾಡು ಪುರೇಟದ ಬಕ್ಕ ಶಾಲೆ ಪೋಂದಿತ್ತನು ಇನ್ನು ಜೋಕ್ಲಿಗೆ ನಾವು ಎಂಕಲ್ ಪಂಡ ತೆಲ್ಪೇರು ಮೇರಿನ ವೇದಿಕೆ ಪಾತೇರು ಬೇರೆ ಅಂಚತ್ತು ನಿಜವಾದ್ಲ ಅಂದು ಎಂಕಲ್ ಅವೇನು ಕಂಡಾಡು ಕೆಲಸ ಮಲ್ತದ ಶಾಲೆ ಪೋಂದಿತ್ತ ಅಂಡ ದುಮ್ಮದ ಜನಾಂಗಾಗ ಆ ಜೋಕ್ಲೆ ಪನ್ನೋಡು ಬಂದ ಮಲ್ಲ ಉದ್ದೇಶದಿ ಒಂದು ನೀವು ಈ ಕಾರ್ಯಕ್ರಮ ಮಲ್ದಾರು ಒಂದು ಬಹಳ ಇನ್ನಿತ ಮುಖ್ಯವಾಯಿನ ಏರು ಮಣ್ಣಡು ಪುರೇಟದ ಮಲ್ಪೆ ಆ ಏಪಲ ನುಪ್ಪು ಕಮ್ಮಿ ಆಬಿಜಿಗೆ ಏರು ಮನುಷ್ಯಡ ಪುರೇಟುವೆ ಆಯನ ನುಪ್ಪು ಕೈದಾಬುಂಡು ಒಂಜಿ ಗಾದೆಯಾದ ಮಾತಲ ಉಂಡು ಅಂಚಾದಿ ಪುನಾಗ ಇನ್ನು ಅಂಚಿನ ಬೇಲಿನ ನಿಗುಲು ಮಲ್ದಾರು ದುಂಬ ದಿನ ಇಟ್ಲ ನಿಗಲ ಸಂಖ್ಯೆ ಏತೊಂದು ಮುಖ್ಯ ಅತ್ತು ಸಂಖ್ಯೆ ಎತ್ತಾಗು ನಮ್ಮ ಸಂಘಟನೆ ನಡೆಯತಿಪ್ಪ ಒಗ್ಗಟ್ಟು ನಡೆಯತಿಪ್ಪ ಒಟ್ಟು ನಡೆಯತಿಪ್ಪ ಮುಖ್ಯ ಆ ಒಂಜಿ ಭಾವನೆ ಒಂದು ಕಾರ್ಕಳ ಬಕ್ಕ ಮುಡುವಿದ್ರದ 2 ಜನಕ್ಕಲ್ಲ ಒಟ್ಟಾದ ಮಲ್ದಾರು ಎನ್ನ ವಿನಂತಿ ಈತೆ ನೊಂದು ಸಂಘಟನೆ ಈ ಕೆಸರಡೊಂದು ದಿನ ಕಾರ್ಯಕ್ರಮ ತಾಬುಡು ಆಯ್ತಾ ಜೊತೆ ನಿಗಲ ಜೋಕ್ಲೆಗೆ ಎಡ್ಡೆ ವಿದ್ಯಾಭ್ಯಾಸ ಕೊರ್ಪುನಂಚಿನ ಬೇಲಿನ ಮಲ್ತೊಂದುಲ್ಲಾರು ಐಕ ನನಾತ್ ಒತ್ತು ಕೊರ್ದು ಮಲ್ಪ್ಲೆ ದೇಪಂಡ ಆ ಜೋಕುಲು ವಿದ್ಯಾವಂತರ ಸಮಾಜ ಇನ್ನು ಕೇವಲ ಇಂಜಿನಿಯರಿಂಗ್ ಮೆಡಿಕಲ್ ಲಾ ಈತೆಗೆ ಸೀಮಿತ ಆದಿ ಪರವಲ್ಲಿ ನಿಗಲ ಜೋಕುಲ್ಲ ಎಡ್ಡೆ IAS IPS ಆಫೀಸರ್ ಆಪುರ ಅಂಚಿನ ಅವಕಾಶವಿಲ್ಲ ದೇಪಂಡ ಅಂಚಿನ ಪೂರಕವಾದ ವಾತಾವರಣದ ಜಾಗ ನಮ್ಮಲ್ಲ ಇನ್ನು ನಮ್ಮನಲ್ಪ ಕಲ್ಪರಗೆ ಯಾದಗಿರಿ ಗುಲ್ಬರ್ಗ ಬ್ಯಾಂಗ್ಳೂರು ಹುಬ್ಳಿ ಒಲ್ತೊಲ್ತು ಜೋಕುಲ್ ಬರ್ಪೇರು ಇನ್ನು ನಮ್ಮನ ಜೋಕ್ಲೆ ನಮ್ಮ ಓಲ ಒಂಜಿ ರಿಸ್ಟ್ರಿಕ್ಟ್ ಮಲ್ತಿಪ್ಪ ಒಂಜಿ ಶಾಲೆದ ಟೀಚರ್ ಅಂಡೆ ಅವು ಒಂಜಿ ಬ್ಯಾಂಕ್ ಬ್ಯಾಲೆ ತಿಕ್ಕಂಡೆ ಅವು ನೆಕ್ ಮಾತ ಉಂತಾರವಲ್ಲಿ ನಿಗುಲು ಜೋಕುಲ ಶಕ್ತಿ ಮಲ್ಲ ಉಂಡು ಆಗಲ್ಲ IQ ಲೆವೆಲ್ ಆತ ಹೈ ಉಂಡು ಆಗಲ್ಲ ಯೋಚನಾ ಲಹರಿ ಆತುಂಡು ಅಂಚಿಗೆ ಪೂರಕವಾದ ಎತ್ತೋ ಶಾಲೆಯಲ್ಲ ಇನ್ನು ಮೂಡುಬಿದ್ರೆಡ್ಲ ಉಂಡು ಕಾರ್ಕಳಡ್ಲ ಉಂಡು ನಮ್ಮ ಸಂತೋಷ ಪಡೋಡು ಆ ಜೋಕ್ಲೇನು ಆ ಶಾಲೆ ಕರೋಡ್ ಮಂಚಿನ ಪ್ರಯತ್ನ ಮಲ್ಪ್ಲೆ ಐಕ್ ಓಲನಲ್ಲ ಅಡರು ತರೋಡು ಅಂಡ ನಿಗುಲು ಎರಡ ಪನ್ಲೆ ಯಾನ್ನ ನಿಗಲ್ ನೋಡುದು ಐಕ್ ಸಹಾಯ ಮಲ್ಪುನ ಬೇಲೇನು ಏಪಲ ಮಲ್ಪೆ ಇನ್ನು ವಿದ್ಯೆ ಇತ್ತನ್ನ ಮಾತ್ರ ಎಂಗಳು ಶಕ್ತಿಯುತವಾದ ಬುಲೆವಲಿ ನಮ್ಮ ಒಂಜಿ ಸಂಸಾರ ಬೆಳೆ ಉಂಡು ಇಡೀ ಊರು ಬೆಳೆ ಉಂಡು
ಅಂಚಿನ ಬೇಲೆ ನಿಗುಲು ಮಾತ ದುಮ್ಮುದು ದಿನಟ್ಟು ಮಲ್ಪಡು ಮನ್ಮ ಪಾತಿರೋ ಪನೊಂದು ಕಾಂಡಿಡ್ ಬಯ್ಯ ಮುಟ ಗಮ್ಮತರು ಗೊಬ್ಬುಲೆ ಕಾಂಪಿಟಿಷನ್ ಹತ್ತು ಒಂದು ನಿಗಲ ಉಲಾಯ್ದಾನೆ ಮಾತೆರ ಒಟ್ಟಾದ ಗೊಬ್ಬನು ಗೆಂದಿನಾಗಲು ಬೀಗಿದು ಸೋತ್ನಾಗಲು ಬೇಜಾರು ಪರವಲ್ಲಿ ಬಯ್ಯ ಪೋನ ಇಗುಲು ಮಾತ ತಬ್ಬಂದು ಎಂಗುಲು ಮಾತ ಒಂಜಪ್ಪೆ ಜೋಕುಲು ಪನ್ಪುನ ಭಾವನೆ ಪೊರ್ಲುಡು ಪೋಲೆ ಇನ್ನು ಗಿಡ ಕೊರ್ಪುನ ಜೋಕ್ಲೆಗೆ ಐಡ್ಲ ಅವೇನು ಬರ್ಪಿ ವರ್ಷ ತೂದು ಆಗಲೇ ಇನಾಮು ಕೊರ್ಪ ಮನ್ನ ಬೇಲೆ ಮಾದ ಒಂದು ಮಲ್ಲ ಬೇಲೆ ಇನ್ನು ಫಾರೆಸ್ಟ್ ದಾಗುಲು ಲಕ್ಷ ಗಟ್ಟಲೆ ಗಿಡ ನಡ್ಪೇರು ಬರ್ಪಿ ವರ್ಷ ಪೋತುಂಡು ಏತು ಗಿಡ ಉಂಡ ಗೊತ್ತುಜಿ ಮೊನ್ನೆ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿದ ಒಂಜಿ ಮಲ್ಲ ಕಾರ್ಯಕ್ರಮ ಆದಿತ್ತನು ಹೆಬ್ರಿಡ್ ಅದ ಪಂಡ್ಯಾಯನ್ ಅದು ದುಮಪುರ ಅಕೇಶಿಯ ಓ ಗಿಡ ಕೊರೋದಿತ್ತೇರು ಆಯ್ತ ಮತ್ತೆ ನೀವು ಗುಜ್ಜೆದ ಗಿಡ ನಡ್ಲೆ ಖಾಲಿ ಗುಜ್ಜೆ ನಡ್ಲೆ ಇನ್ನು ಹೆಂಗೆಲ್ಲ ಊರ್ದ ಶಕ್ತಿ ಬಂಡ ಗುಜ್ಜೆ ಹಲಸಿನ ಮರ ಆಯ್ಕೆ ದಾಲ ನೀರು ಪಾಡೋಡು ದಾಲ ಪಾಡೋದು ಇಜ್ಜಿ ಅಂಡ್ ಅವೇನ್ ತಿಂದು ಮನುಷ್ಯ ಇಡೀ ಜನ ಬದುಕುರಂಚಿನ ಅವಕಾಶವೂ ಇಲ್ಲ ನಮ್ಮನೆ 25-30 ವರ್ಷ ಬಗ್ಗೆ ಆ ಮರಕ್ಕೆ ಲಕ್ಷ ಗಟ್ಟಲೆ ಬೆಲೆ ಬರ್ಪುರಂಚಿನ ಅವಕಾಶ ಉಂಟು ಗುಜ್ಜೆದ ಮರದ ಗಿಡ ನಡ್ಲೆ ಪಂಪುರ ಒಂದು ಸಂದೇಶದ ಮೂಲಕ ಹೆಂಗ್ಲು ಪಂಡ ಆ ಬೇಲೆನು ನಮ್ಮ ಈ ಕಾಂತಾವರ ಈ ಬಾಗಡ್ ಮಾತಾ ಜೀವನ್ ಬಳ್ಳಾರ ಆಶೀರ್ವಾದದ ಮೂಲಕ ಈ ಬೇಲೆನು ಮಾತಾ ಮಲ್ಪುಗ ಅಂತ ಪನೊಂದು ಕುಡಾರ ಏನನ್ನ ಪ್ರೀತಿ ಲೆತ್ನೇಕೆ ನಿಗಲೆ ಮತ್ತೆ ಗೌರವ ಸಲ್ಲಿಸೋದು ಈ ಪಂಚಾಯತ್ ಅಧ್ಯಕ್ಷರಾಯನ ರಾಜೇಶ್ ಕೋಟ್ಯಾನ್ರು ಆರ್ಲಂಚನೆ ಈ ಭಾಗದ ಜನಕ್ಕೆಲ್ಲ ಒವೇ ಕೆಲಸ ಎತ್ತನಲ್ಲ ಈಗ ಕೂಡಲೇ ಪ್ರತಿಸ್ಪಂದಿಸೋದು ಎಡ್ಡೆ ಬೇಲೆ ಮಲ್ತೊಂದು ಖಂಡಿತ ಮಲ್ಪನ ಎಡ್ಡೆ ಬೇಲೆ ಏಪಲ್ ರಾಜೇಶ್ವರ ಎಂಗುಲ ಇರ್ನೋಟು ಉಲ್ಲ ಪನ್ಪ ಪಾತೆಯವರು ಪನೊಂದು ದುಂಬುದು ದಿನಟ್ಟು ಎಂಗಲೆಗೆಲ್ಲ ಸಾಮಾಜಿಕವಾದ ಎದುರುಪೊಬ್ಬರಂಚಿನ ಒಂದು ಅವಕಾಶ ನಿಗಲು ಕೊಡ್ತಾರೆ ಅವು ದುಂಬುದು ದಿನಟ್ಟು ಈ ಕಾಂತಾರದ ಭಾಗದ ಒವೇ ಕೆಲಸ ಎತ್ತನಲ್ಲ ಐಕ್ ನಿಗಲ ಪೀರೋಡು ಯಾನ್ ಏಪಲ ಎನ್ನ ಕಾಯ ವಾಚ ಮನಸ ಇಪ್ಪೆ ಪನ್ಮ ಪಾತೆಯವರು ಪನೊಂದು ದೇವರು ಮಾತೆಯರಲ್ಲ ಎಡ್ಡೆ ಮಲ್ಪಡು ನಿಗಲ್ ಮಲ್ಪನ ಪ್ರತಿ ಬೇಲಿಡ್ಲ ಏಪಲ ನಿಗಲಂಟು ಉಲ್ಲೆ ಪನ್ಮ ಪಾತೆಯವರು ಪನೊಂದು ಎನ್ನ ಪಾತೆಯವರು ಅಂತವೆ ಜೈ ಹಿಂದ್ ಜೈ ತುಳುನಾಡು. ರಾಜೇಶ್ ಕೋಟ್ಯನ್ ಆರು ಯಾಕಡೆ ಶುಭ ಹಾರೈಕೆ ಮಲ್ಪಂದ್ ಬಂತೇರಿ ಅಂಚೆನ ಮನಸ್ಸಡ ಶುಭ ಹಾರೈಕೆ ಮಲ್ತಿದ್ದೇರಿ ಇತ್ತೆ ಇನಿ ಆಟಿದ ವಣಸದ ಅಟನೆ ಮಲ್ತಿನ ಮಾತ ಇಲ್ಲದಕ್ಲೆಗ್ಲ ಉಮೇದದ ಇನಾಮುನು ಕೊರ್ರೆ ಉಲ್ಲೇರು ಈ ಇನಾಮುದ ಪ್ರಾಯೋಜಕರಾದ ದಿವಂಗತ ಸುಶೀಲಾ ಸಾಧು ಪುತ್ರನ್ ಸ್ಮರಣಾರ್ಥವಾದ ಮೆರ್ನ ಜೋಕುಲು ಕೊರ್ರೆ ಉಲ್ಲೇರು ಅಂಚನೆ ಗೊಬ್ಬುದ ಇನಾಮುದ ಪ್ರಾಯೋಜಕರಾದ ದಿವಂಗತ ರಾಜು ಬಿ ಪುತ್ರನ್ ಸ್ಮರಣಾರ್ಥವಾದ ಯೋಗಿನಿ ಪುತ್ರನ್ ನಾರಂಪಾಡಿ ಮೊಕ್ಲು ಕೊರ್ರೆ ಉಲ್ಲೇರು ಇತ್ತೆ ವೇದಿಕೆಗೆ ಇನಾಮ್ ಆಟಿಲ್ದ ವಣಸನ ಅಟನೆ ಮಲ್ತಿನ ಇನಾಮುದ ಪ್ರಾಯೋಜಕರಾಯ ನಂಚಿತ್ನ ರವಿ ಪುತ್ರನ್ ಪೇಪರ್ ಮುಲ್ ಮೆರೆನ ವೇದಿಕೆಗೆ ಎತ್ಕೊನೊಂದುಲ್ಲ ಅಂಚನೆ ಗೊಬ್ಬುದ ಇನಾಮುದ ಪ್ರಾಯೋಜಕರಾಯ ನಂಚಿತ್ನ ಯೋಗಿನಿ ಪುತ್ರನ್ ನಾರಂಪಾಡಿ ಮೊರೆನ ವೇದಿಕೆಗೆ ಎತ್ಕೊನೊಂದುಲ್ಲ ಮೊಕ್ಲೆಗ್ ಇನ್ನಿತ್ತ ಲೇಸದ ಗುರ್ಕರ್ಮೆ ವಯಸ್ಸೊಂದಿನಂಚಿತ್ನ ರಾಜೇಶ್ ಬಂಗೇರ ಮೇರ್ ಇನಾಮುನು ಕೊರಡು ಪಂದ್ ಭಿನ್ನಾಯ್ತೊಂದುಲ್ಲ. ಸೊಲ್ಮೇಲು ಒವ್ವೇ ಒಂಜಿ ಸಂಘ ಎಡ್ಡೆ ಸಾದಿಡು ನಡಪೊಂಡಾಂಡ ಒರಿ ಜವಾಬ್ದಾರಿದ ಗುರ್ಕಾರೆ ಬೋಡಿಗೆ ಅಪಗ ಮಾತ್ರ ಸಂಘದ ಎಡ್ಡೆಪ್ಪು ಪೊರ್ಲುಡೆ ನಡಪುಡು ಪನ್ಪಿತ್ನ ಪಾತೆರ ನಮ್ಮ ಸಂಘದ ದುನಿಪುದ ನಮ್ಮ ಮೋಕಿದ ಅಧ್ಯಕ್ಷರಾಯ ನಂಚಿತ್ನ ಶ್ರೀ ರಾಜೇಶ್ ಬಂಗೇರ ಗುರ್ಕಾರ್ಮೆದ ಪಾತೆರುಡು ಪಂದ್ ಭಿನ್ನಾಯ್ತೊಂದುಲ್ಲ. ವೇದಿಕೆಡೆ ಪುನಃ ಈ ಊರದ ಹಿರಿಯರಾಯನ ಬಳ್ಳಾಳ್ರೆ ಅಂಚನೆ ಮಾತಾ ಗಣ್ಯರೇ ನಮ್ಮ ಸಮಾಜ ಬಂಧುಲೆ ಬಹುಶಃ ಮೂಲು 2 ವರ್ಷದಿಂಚಿ ನಮ್ಮ ಈ ಕಾರ್ಯಕ್ರಮವನ್ನು ಮಲ್ತೊಂದಿಲ್ಲ ಸುಮಾರು 40 ವರ್ಷ ಈ ವರ್ಷಗೂ 40 ವರ್ಷ ನಮ್ಮ ಈ ಸಂಘ ಸ್ಟಾರ್ಟ್ ಆದ ಮೂಡುಬಿದ್ರೆಡೆ ಶುರುವಾದ 40 ವರ್ಷ ಆವನ್ ಬತ್ತುಂಡು ಪ್ರತಿ ವರ್ಷಲ ಬೇತೆ ರೀತಿದ ಕಾರ್ಯಕ್ರಮಲು ವರ್ಷ ಪೂರ್ತಿ ಜೋಕ್ಲೆಗ್ ಶೈಕ್ಷಣಿಕವಾದ ದುಂಬರ್ರೆಗ್ ಸಹಕಾರ ಮಲ್ಪುನಂಚೆ ತಿನಾವಡು ನಮ್ಮ ಈ ಸಂಸ್ಕೃತಿನ ಪ್ರಕೃತಿನ ಒರಿಪುನಂಚಿದ ಬೇಲೆವಡು ನಮ್ಮ ದೀಪಾವಳಿದ ಸಂದರ್ಭದ ಈ ಗೂಡುದೀಪ ಸ್ಪರ್ಧೆ ನಾವಡು ಸುಮಾರು 10 ವರ್ಷಡು ನಮ್ಮ ಮೂಡುಬಿದ್ರಿ ತಾಲೂಕು ಗೂಡುದೀಪ ಸ್ಪರ್ಧೆನ ಮಲ್ತೊಂದು ಬತ್ತಿತ್ತ ಅಂಚನೆ ಮಸ್ತ್ ಕಾರ್ಯಕ್ರಮಲು ಪ್ರತಿ ವರ್ಷಲ ಮಲ್ತೊಂದಿಲ್ಲ ಇನಿ ಆಟಿದ ಕಾರ್ಯಕ್ರಮ ಸುಮಾರು ಕಡೆ ನಡಪುಂಡು ಒಂಜಿ ರೀತಿಡ್ ಇಂದೊಂಜಿ ಗೌಜದ ಗಮ್ಮತ್ತದ ಕಾರ್ಯಕ್ರಮ ಅಂದಲ್ಲ ಪನ್ಪೇರು ಆಡ ಇನ್ನಿತ ಕಾಲಗೂ ಬಹುಶಃ ಇಂದು ಅಗತ್ಯ ಅಂದಲ್ಲ ತೋಜುಂಡು ನಮ್ಮ ಇಜಿಂದಾಂಡ ಇತ ಇಲ್ಲಡು ಜೋಕುಲ್ ಪೂರ ಇಲ್ಲಡು ಮೊಬೈಲ್ ಪತ್ತೊಂದು ಕುಲ್ದಿಪ್ಪನ ಅಂಚಿತನ ಪೊರ್ತು ನಮ್ಮ ಜವಣ್ಯರು ಬೇತೆ ಓಲೋಲ ಇಪ್ಪೇರು ಪೊಂಜೋಲು ಟಿವಿ ತೂವೊಂದು ಇಪ್ಪೇರು ಇನಿ ಈ ಕಾರ್ಯಕ್ರಮದ ಮೂಲಕ ಇನಿ ಮಾತೆರೆಲ್ಲ ಮೂಲಂಜಿ ಒಟ್ಟು ಸೇರವನ ಅಂಚಿತಿನ ಕೆಲಸ ಅಂಚನೆ
ನಮ್ಮ ಪ್ರಕೃತಿಡು ತಿಕ್ಕುನಂಚಿತಿನ ವಸ್ತುಲೇಡು ಇನಿ ಏತೋ ನಮ್ಮನಿದ ಆಹಾರಲ ಮಲ್ಪೊಲಿ ದುಂಬುದ ಕಾಲಡು ಆ ಬಂಗಾದ ಕಾಲಡು ಎಂಚೆಂಚಿನ ಪ್ರಕೃತಿಡು ತಿಕ್ಕುನಂಚಿತಿನೇ ಆಹಾರನ ತಿಂದದು ಬದುಕೊಂದಿತ್ತೀರಿ ಪನ್ಪನ ನಮ್ಮ ಇನ್ನಿತ ಈ ಜೋಕ್ಲೆಗೆ ಬಹುಶಃ ತೆರಿಪವಡಂದಾಂಡ ಇಂಚಿತನ ಕಾರ್ಯಕ್ರಮ ನಮ್ಮ ಅಗತ್ಯವಾದ ಮಲ್ಪೋಡಾತನ್ ಈಜಿಂದಾಂಡ ಒಂಜಿ ತಜಂಕಿಡಲ ಒಂಜಿ ಐಟಮ್ ಮಲ್ತು ತಿಂಡ್ರೆ ಹಾಕೊಂಡು ಅಂಚನೆ ಕನಿಲೆದ ಖಜಿಪು ಮಲ್ತು ತಿನ್ನೋಲಿ ಪನ್ಪುನ ಅಂಚಿತಿನ ಬಹುಶಃ ಏತೋ ಇಲ್ಲದಕ್ಲೆಗೆ ಗೊತ್ತಿಪ್ಪಂದು ಪೇಂಟೆಡ್ ಇಪ್ಪುನ ಹೆಚ್ಚಿನಕ್ಲೆಗೆ ಆ ಬಗ್ಗೆ ಮಾಹಿತಿ ಇಪ್ಪುಜಿ ಬಹುಶಃ ಇನಿ ನಮ್ಮ ಸುಮಾರು 15 ಇಲ್ಲದಕ್ಕಲು ಐಟಮನ್ನು ಬೇತೆ ಬೇತೆ ರೀತಿಡು ಮಲ್ತುಕಂದೇರು ಅವನ ಮಾತೇರ್ಲ ಅವನ ಸವೆ ಎರಲ್ಲ ಅಂಚನೆ ಕೆಸರ್ಡು ಇನಿ ಗೊಬ್ಬರಲ್ಲ ಈ ಒಂಜಿ ಕಾರ್ಯಕ್ರಮ ಮೂಲು ಯಶಸ್ವಿಯಾದ ಅವಡನಾಡ ನಮ್ಮ ಬಾರಾಡಿದ ಜವಣ್ಯರ್ನ ಪ್ರೋತ್ಸಾಹ ಮೂಲು ಅಕಲು ಒಂಜಿ ವಾರೋಡ್ದಿಂಚಿ ಬಂಗಬತ್ತದ ಮಲ್ಪ ಈ ಖಂಡನು ರೆಡಿ ಮಲ್ದೇರು ಅಂಚನೆ ಅಕ್ಲೆನ ಮಾತೇರ್ನ ಸಹಕಾರ ಇನಿ ಏನು ನೆನಪು ಮಲ್ತೊಂದಿಲ್ಲ ಅಂಚನೆ ಬಹುಶಃ ಇದು ಭಾರಿ ಖುಷಿ ಹಾಕೊಂಡು ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಮೂಲಕ ಮಾತೇರ್ಲ ಒಂಜಿ ಮೂಲು ಒಟ್ಟು ಸೇರಿದ ಒಂಜಿ ಕುಟುಂಬ ಮಿಲನ ಕಾರ್ಯಕ್ರಮ ನಮ್ಮ ಮಾತ ಒಂಜೆ ಇಲ್ಲದಕ್ಲಕ ಇನಿ ಮೂಲು ಖುಷಿ ಪಡೆಯರವಿಲ್ಲ ಅಂಚನೆ ಇನಿ ಮೂಡುಬಿದ್ರೆ ಪರಿಸರದ ಸ್ನೇಹಲ್ ಪನ್ಪನೆ CA ಫಸ್ಟ್ ರೌಂಡ್ ಪಾಸ್ ಮಾಡ್ತಿದೆ ಇಂದು ನಮ್ಮ ಬಾಕಿದ ಜೋಕ್ಲೆಗ್ಲ ಒಂಜಿ ಸ್ಫೂರ್ತಿ ಅವಡು ಆಯನ ಜೀವನ ನನಾತ್ ವೃತ್ತಿ ಜೀವನ ಎಡ್ಡೆ ರೀತಿ ನಡಪಡು ಅಂಚನೆ ಆಯ್ದಾತಲ ದುಂಬುದ ಈ ಸಮಾಜದ ಬಂಗೊಡಿಪ್ಪು ನಕಲೆಗ್ಲ ಆಯನ ಸಹಕಾರ ಅಂಚನೆ ಸಮಾಜಗಳ ಸಹಕಾರ ತಿಕ್ಕಡಿಂದು ಈ ಸಂದರ್ಭಡು ಪನ್ನೊಂದು ಬಹುಶಃ ಇನಿ ನಮ್ಮ ವೇದಿಕೆಡು ಇಪ್ಪು ನಂಚಿತನ ಗಣ್ಯರು ನಮ್ಮ ದಯ ಇತ್ತ ಗಾಣಿಗ ಸಮಾಜದ ಒಂಜಿ ಕಾರ್ಯಕ್ರಮ ಆಂಡಲ ನಮ್ಮ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ದಯ ಬೇತೆ ಸಮುದಾಯದಕ್ಲೆಲ್ಲ ಲೆತ್ತದು ಲೆಪ್ಪುವ ಪನ್ಪುನ ಒಂಜಿ ವಿಷಯ ಇನಿ ಬಹುಶಃ ವೇದಿಕೆಡು ನಮ್ಮ ಸಮುದಾಯದ ಪಿದಾಯದ ಅತಿಥಿ ನಕ್ಲು ಇಜ್ಜೇರಿ ಆಂಡಲ ನಮ್ಮ ಬೇತ ಸಮುದಾಯದಕ್ಲೆಲ್ಲ ಲೆಪ್ಪುವ ಇನಿ ಮಾತ ಸಮುದಾಯ ಒಟ್ಟ ಆಂಡನಾಡ ಮಾತ್ರ ಒಂಜಿ ಸಮಾಜ ಕಟ್ಟಾರ ಸಾಧ್ಯ ದೇಶ ಕಟ್ಟಾರ ಸಾಧ್ಯ ನಮ್ಮ ಜಾತಿ ಪಂಡದು ನಮ್ಮ ನನ್ನೊಂಜಿ ಜಾತಿದಕ್ಲೆನ ತೀರ್ಥ ಮಲ್ಪುಣ ಆವಡು ಅಕ್ಲು ಮಿತ್ತು ಇಪ್ಪುನ ಅಂಚಿತ್ತಿನ ಒಂಜಿ ವಿಷಯ ಇಜ್ಜಿ ನಮ್ಮ ಮಾತೆರ್ಲ ಒಟ್ಟ ಆವಡು ಅಂಚನೆ ಅಕ್ಲೇಡ ಇಪ್ಪುನ ಅಂಚಿತ್ತಿನ ಅನುಭವ ಇತ್ತೆ ಬಳ್ಳಾಲ್ರ ಆವಡು ಇನಿ ಬಾರಾಡಿ ಜಾಗಡಿ ಆರ್ನ ಒಂಜಿ ಕಂಬಳ ಕ್ಷೇತ್ರಡು ಅತ್ತಂಡ ಬೇತೆ ಬೇತೆ ಕ್ಷೇತ್ರಡು ಆರು ಮಲ್ಪನ ಸಾಧನೆ ನಮಕ್ ಒಂಜಿ ಮಾದರಿ ಅಂಚನೆ ಆರು ಮೂಲು ಈ ಜಾಗಡ್ ಒಂಜಿ ಕೆಸರ್ದ ಗೊಬ್ಬು ಮಲ್ಪುಗ ಬನ್ನಾಗ ಕರಿನ ಸರ್ತಿಲ್ಲ ಭಾರಿ ಉತ್ಸಾಹ ಎಂಗ್ಲಿಗೆ ಮಲ್ಪೋಡು ವೆಂಡೇರಿ ಅಂಚನೆ ಮೂಲು ಕಾರ್ಯಕ್ರಮ ಆದ ಪೋನಗಲಾರೆಗೆ ಭಾರಿ ಖುಷಿ ಆತುಂಡು ನಿಕ್ಲು ಪ್ರತಿ ವರ್ಷ ಮೂಲೆ ಮಲ್ಪುಲೆ ಎನ್ನ ಸಹಕಾರ ಏಪೋಗ್ಲ ಉಂಡು ಪೋಯ್ ಸರ್ತಿಲ್ಲ ಪಂಡಿದಿತ್ತೇರಿ ಅಂಚನೆ ನಮ್ಮ ಧರ್ಮರಾಜ್ ಮಾಸ್ಟರ್ ಉಲ್ಲೇರಿ ಬಹುಶಃ ಅವ್ರನ್ನ ಮುರನಿ ಇಲ್ಲಾಗ ಪೋನಾಗ ಹೆಂಗೆ ಭಾರಿ ಖುಷಿ ಅಂಡು ಮಸ್ತ್ ಆರ ಸನ್ಮಾನದ ಪುರ ಇಂತೂಯೆ ಹಿಡಿದ ಪಕ್ಕ ಬೇತೆ ಒಂಚೂರು ಅವರ ಬಗ್ಗೆ ಮಾಹಿತಿ ದೆತ್ತು ಅನ್ನಾಗ ಆರಿನಿ ರಿಟೈರ್ಡ್ ಆದಿತ್ತುಂಡಲ್ಲ ಶಾಲೆ ರಿಟೈರ್ಡ್ ಆದಿತ್ತುಂಡಲ್ಲ ಆರು ಒಂಜಿ ದಿನಲ ಇಲ್ಲಡ್ಕೊಲ್ಲೊಂದಿಜ್ಜೇರಿ ಪ್ರತಿ ದಿನಲ ಐತಾರ ಸಮೇತ ಅರ್ನ ಬಹುಶಃ ಆರು ಶಾಲೆಡ್ ಒಂಜಿ ಮಾಸ್ಟರ್ ಆದಿತ್ತೀನಿ ಆರು PT ಮಾಸ್ಟರ್ ಆತು ಇನಿ ಪ್ರತಿದಿನ ಪೋದು ಅವೇ ಶಾಲೆಡ್ ಆರು ಓಲ್ ಕೆಲಸ ಮಲ್ದೇರು ಅವೇ ಶಾಲೆಡ್ ಆ ಶಾಲೆದ ಅಭಿವೃದ್ಧಿಗೆ ಊರ್ದ ಜೋಕ್ಲೆಗೋಸ್ಕರ ಮಸ್ತ್ ಕೆಲಸ ಮಲ್ತೊಂದಿಲ್ಲೇರು ಫ್ರೀ ಸರ್ವಿಸ್ ಮಲ್ತೊಂದಿಲ್ಲೇರು ಆ ಜೋಕ್ಲೆಗ್ ಕ್ರೀಡೆದ ತರಬೇತಿನ ಕೊರೊಂದಿಲ್ಲೇರು ಅಂಚನೆ ಯಕ್ಷಗಾನ ತರಬೇತಿ ಕೊರೊಂದಿಲ್ಲೇರು ಇಂದು ಪೂರ ನಂಗೆ ಮಾದರಿ ಅವಡು ಅಂಚನೆ ಉದಯಣ್ಣೆ ಉಲ್ಲೇರು ಆರ್ಲ ಅಂಚನೆ ಇನಿ ಉದಯ ಕೃಷ್ಣಜ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ದ ಮೂಲಕ ಇನಿ ಮಸ್ತ್ ಸಮಾಜ ಸೇವಾ ಚಟುವಟಿಕೆಯನ್ನು ಮಲ್ತೊಂದಿಪ್ಪುನ ನಂಗೆ ಮಾತ ಗೊತ್ತುಂಡು ಅಂಚನೆ ನಮ್ಮ ರಾಜೇಶ್ ಕೋಟೆ ಅನ್ಲ ಅಂಚನೆ ಮೂಲು ಈ ಕ್ಷೇತ್ರಡು ಭಾರಿ ಕೆಲಸ ಮಲ್ತೊಂದಿಪ್ಪುನಾರು ಇಂಚಿತ ಮಾತ ಅತಿಥಿನೆಲ್ಲ ನಮ್ಮ ವೇದಿಕೆಗೆ ಲೆತ್ತಂದಾಂಡ
ನಮ್ಮ ಅಕ್ಕಲನ ಬಗ್ಗೆ ಒಂಚೂರು ವಿಷಯ ಗೊತ್ತಾಪುಂಡು ಅಂಚನೆ ಅಕ್ಕಲನ ಎಂಚಿನ ಸೇವೆ ಉಂಡು ಅವೆನ್ ನಮ್ಮಲ ದುಂಬು ಆ ರೀತಿ ದುಂಬು ಪಾರ ಆಪುಂಡು ಒಂದು ಪಂಡದು ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬೇತ ಸಮುದಾಯದ ಅಕ್ಕಲನ ಪೂರ ಸೇರ ಒಂದು ಕಾರ್ಯಕ್ರಮ ಮಲ್ಪುನ ಅಂಚಿತ್ನ ವಿಶೇಷತೆ ಅಂಚನೆ 3 ವರ್ಷ ಹೊಡೆದಿಂಚಿ ನಮ್ಮ ವಿದ್ಯಾರ್ಥಿ ವೇದಿಕೆ ಅಂದಲ್ಲ ಮಲ್ತದ ದಯಪಂಡ ಜೋಕಲೆಲ್ಲ ಒಂಜಿ ಸಮಾಜದ ಮುಖ್ಯವಾಹಿನಿಗೆ ಕನ್ನಡು ಅಕ್ಕಲ್ಲ ಒಂಜಿ ಒಗ್ಗಟ್ಟಾದಿಪ್ಪೋಡು ಅಕ್ಕಲು ಒಟ್ಟುಗ ಅಣಿದಾಂಡ ಶಿಕ್ಷಣದ ಬಗ್ಗೆ ಅವಡು ಅಕ್ಲಿಗೆ ಮಾತ ಚರ್ಚೆ ಮಲ್ಪರ ಹಾಪುಂಡು ಪನ್ಪನ ದೃಷ್ಟಿಡು ವಿದ್ಯಾರ್ಥಿ ವೇದಿಕೆ ಎಲ್ಲ 3 ವರ್ಷ ಹೊಡೆದಿಂಚಿ ನಮ್ಮ ಸ್ಟಾರ್ಟ್ ಮಲ್ತದ ಇನಿ ಅಕ್ಕಲ್ಲ ಪರ್ಯಾವರಣದ ಪ್ರಕೃತಿದ ಸಂಬಂಧವಾದ ಕ್ವಿಜ್ ಕಾಂಪಿಟೇಷನ್ ಮಲ್ದಿನ ಇತ್ತ ನಮ್ಮ ಸರ್ಟಿಫಿಕೇಟ್ ಕೊರಿಯಾ ಅಂಚನೆ ಪ್ರಕೃತಿನಿ ಒರಿಪುನ ದೃಷ್ಟಿಡು ಮರ ನಡುಪುನ ಅಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಸಾಂಕೇತಿಕವಾದ ಇತ್ತೆ ಐನ್ ಜೋಕ್ಲೆಗೆ ಕೊರ್ತ ನನ್ನ ದುಂಬುಗೆ ಬಾಕಿದ ಜೋಕ್ಲೆಗೆ ಕೊರ್ರೆಲ್ಲ ಅಂಚನೆ ಇನಿ ಈ ಕಾರ್ಯಕ್ರಮಗಳು ನಮಕ್ ಸಹಕಾರ ಮಲ್ತಿನ ಮಾತೆರೆಲ್ಲ ಏನ ವಿಶೇಷವಾದ ಸ್ಮರಣೆ ಮಲ್ತೊಂದು ನನ್ನಾತ್ ರೀತಿದ ನಿಕ್ಲೆ ಮಾತರ್ನಲ್ಲ ಸಹಕಾರ ಬೋರ್ಡು ಇನಿ ಮಸ್ತ್ ಖುಷಿಯ ಒಂದುಂಡು ಮಸ್ತ್ ಜನ ಮೂಲ ಸೇರ್ದಾರು ನನಾತ್ ಜನ ಬರ್ರೆಲ್ಲರು ಅಂಚನೆ ಮಧ್ಯಾಹ್ನ ಬಕ್ಕ ಕೆಸರಡು ಗೊಬ್ಬರ ಇಲ್ಲ ಇದಕ್ಕೆ ಮಾತೆಲ್ಲ ನಿಕ್ಲೆ ಸಹಕಾರಕ್ಕೆ ಏನಂದು ಎನ್ನಾರೆಡ್ಡಿ ಪಾತ್ರ ಅಂತವೆ. ಧನ್ಯವಾದ. ನೆಂಪು ಅಕ್ಕಲಿನ ಉಡಾಲ್ಡ್ ಸದಾ ಉಪ್ಪಾಡು ಪಣದು ನೆಂಪುದ ಕಾಣಿಕೆನ ಕೊರ್ಪುನ ಪೊರ್ತು ಈ ಒಂಜಿ ಕಜ್ಜನ ಗುರ್ಕಾರ್ಮೆ ವಹಿಸೊಂದಿನ ಶ್ರೀಯುತ ರಾಜೇಶ್ ಬಂಗೇರ್ ಮೇರ್ ನಡಪಾದು ಕೋಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ. ಸೊಲ್ಜಾತ ಸಚ್ಚರಿಪೇಟೆ ಲಾಂಬು ಪದಂಗಿ ತೇಟ್ಲ ಕಜ್ಜಿಪು ರವೀಂದ್ರ ಎಸ್ ಪುತ್ರನ್ ಪೇಪರ್ ಮಿಲ್ ಪತ್ರೋಡೆ ಲಕ್ಷ್ಮಿ ಗಿರಿಧರ್ ಬಂಗೇರ ಕಾವೇರಿಗುಂಡಿ ಪತ್ರೋಡೆ ಅಶ್ವಿನಿ ಪ್ರತಾಪ್ ಗೌರಿಕೆರೆ ಚಿಲಿಮಿದಾಡ್ಡೆ ಸೌಮ್ಯ ಅಶೋಕ್ ಪುತ್ತಿಗೆ ರವೆ ಲಾಡು ಸುಗಂಧಿ ಕಿರಣ್ ಹೋಳಿ ರಮಣಿ ಮಾರ್ನಾಡು ಕುಕ್ಕು ಚಟ್ನಿ ಸುಜಯ ಬಂಗೇರ ಸಾರ್ನೆದಡ್ಡೆ ಮಾರ್ ಉಪ್ಪಡ್ ಪಚ್ಚೀರ್ ಸುಗುಣ ಬಾರಾಡಿ ಉಪ್ಪಡ್ ಪಚ್ಚೀರ್ ಸೌಮ್ಯ ಚರಣ್ ಬಾರಾಡಿ ಪತ್ರೋಡೆ ರಾಜೀವಿ ಬಾಲಕೃಷ್ಣ ಮೆಂತೆಗಂಜೆ ಸರಸ್ವತಿ ಬಾರಾಡಿ ಪತ್ರೋಡೆ ಸುಂದರ್ ಬಂಗೇರ ಕಾಯರ್ಗುಂಡಿ ತಜಂಗ್ ಪೆಲ್ತರಿ ಸುಕ್ಕ ಶ್ವೇತಾ ಬಾರಾಡಿ ಬೇವ್ರ ಚಟ್ ಬೆದ್ರ ಕಣಿಲೆ ಪದಿಂಗಿ ಉದಯ ಪ್ರೇಮ ಮೊಗಲು ಪತ್ರಡೆ ರಮೇಶ್ ವಿಶಾಲ್ ನಗರ ಪತ್ರಡೆ ಹೇಮಲತಾ ಕಾಂತಾವರ ಕುಡುತ ಚಟ್ನಿ ಸುಷ್ಮಿತಾ ರಂಜಿತ್ ಸತೀಶ್ ಪೊನ್ನೆಚಾರಿ ತೇಯುದ ಚಟ್ನಿ ರೇವತಿ ಬಾರಡಿ ಪತ್ರೋಡೆ ರೇಖಾ ಬಾರಡಿ ಕೇನೆದ ಕಜಿಪು ರಾಧಾ ಸಪಲ್ದಿ ಬಾರಡಿ ಪಚ್ಚೀರ ಶ್ವೇತಾ ಮಾರ್ನಾಡ್ ತಿಮರೆ ಚಟ್ನಿ ಭಾರತಿ ಮಾರ್ನಾಡ್ ಉಪ್ಪಡ್ ಪಚ್ಚೀರ್ ಸಾರಿಕಾ ರಾಜೇಶ್ ಕನಿಲೆ ಪದಿಂಗಿ ನಳಿನಿ ಲಕ್ಷ್ಮಣ್ ಕಾರ್ಕಳ ಕೇಕ್ ವಸಂತಿ ಬಾರಾಡಿ ಹಾಳೆ ಪ್ಲೇಟ್ ಕೊಡ್ತೇರ ಅಂಚನೆ ಪುಷ್ಪ ಬಾರಾಡಿ ಪೆಜಕಾಯಿ ಕುಕ್ಕು ಬೋಳೆ ಗಸಿ ವಿಶಾಲಾಕ್ಷಿ ಬಜಗೋಳಿ ನುರ್ಗೆ ಪೆಲ್ತರಿ ಸೊಪ್ಪು ರೇಖಾ ಜಗನ್ನಾಥ್ ಹೋಳಿಗೆ ಶಾರದಾ ಬಾರಾಡಿ ಗುಜ್ಜದ ಗಟ್ಟಿ ಗುಲಾಬಿ ಮಾರ್ನಾಡ್ ಪತ್ಪೆ ಸೊಪ್ಪು ಜ್ಯೋತಿ ಶ್ರೀನಿವಾಸ್ ಪದ್ದಂದಡ್ಕ ನಮ್ಮ ಸಂಘ ಅಂಚೆನೆ ಪೊಂಜೋಲ್ನ ಒಕ್ಕೂಟ ಅಂಚೆನೆ ಜವಂಡೇರ್ನ ಒಕ್ಕೂಟ ಒಟ್ಟಿಗೆ ಸೇರೊಂದು ಮಲ್ಪುನಂಚೆತ್ತಿನ ಈ 14ನೇ ವರ್ಷದ ಆಟಿದ ಕೆಸರಡೊಂಜಿ ದಿನನು ನಡಪ ಒಂದು ಬರೋದಿಲ್ಲ. ನಮ್ಮ ಈ ಲೇಸದ ಗುರ್ಕರ್ಮೆ ವಯಸ್ಸಂದಿನಂಚಿನ ನಮ್ಮ ಸಂಘದ ಗುರ್ಕರೇರಾಯನ ಶ್ರೀ ರಾಜೇಶ್ ಬಂಗೇರ ಮೇರೆಗೆ ನಮ್ಮ ಮಾತೆರ್ನ ಪರಬಾದು ಉಡಾಲ್ದಿಂಜಿ ಸೊಲ್ಮೆ ಸಂದ ಒಂದಿಲ್ಲ ಇನ್ನಿತ್ತ ಈ ಲೇಸನ್ನು ಉದಿಪನೆ ಮಲ್ತಿನ ಶ್ರೀ ಕಾಂತಾವರ ಕ್ಷೇತ್ರದ ಧರ್ಮದರ್ಶಿಲಾಯಿನ ಡಾಕ್ಟರ್ ಜೀವಂದರ್ ಬಲ್ಲಾಲ್ ಬಾರಾಡಿ ಬೀಡು ಮೆರೆಗಿಲ ಉಡಲ್ದಿಂಜಿನ ಸೊಲ್ಮೆ ಸಂದ ಒಂದಿಲ್ಲ ಅಂಚನೆ ಈ ಲೇಸಿಗೆ ಮಲ್ಲ ಬಿನ್ನೆರಾದ ಬೈದಿನ ಉದಯ್ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ಮುನಿಯಾಲ್ ನೆತ್ತ ಗುರ್ಕರೇರಾಯಿನ ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಮೇರೆಗಿಲ ನಮ್ಮ ಮಾತೆರ್ನ ಪರವಾದ ಉಡಲ್ ದಿಂಜಿ ಸೊನ್ಮೆ ಸಂದ ಒಂದಿಲ್ಲ.
ಅಂಚನೆ ಈ ಲೇಸಿಡು ಪಾಲ್ಪಡೆ ಒಂದು ಉಪ್ಪುನ ಮಲ್ಲ ಭಿನ್ನೆರಾದ ಕಾಂತಾವರ ನಿವೃತ್ತ ಶಿಕ್ಷಕರಾಯಿನ ಶ್ರೀ ಧರ್ಮರಾಜ್ ಕೆ ಕಂಬಳಿ ಮೆರೆಗಿಲ ನಮ್ಮನ ಮಾತೆರ್ನ ಪರವಾದ ಉಡಲ್ ದಿಂಜಿ ಸೋನ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಗ್ರಾಮ ಪಂಚಾಯತ್ದ ಗುರುಕರೆರಾಯಿನ ಶ್ರೀ ರಾಜೇಶ್ ಕೋಟ್ಯಾನ್ ಮೇರ್ ನಮ್ಮೊಟ್ಟುಗುಲ್ಲೆರು ಅರೆಗಿಲ ನಮ್ಮ ಮಾತೆರ್ನ ಪರವಾದ ಸೋನ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ವಿದ್ಯಾರ್ಥಿ ಸಂಘದ ಗುರುಕರಲ್ಲಿ ನಮ್ಮೊಟ್ಟುಲ್ಲೆರು ಅರೆಗಿಲ ನಮ್ಮ ಮಾತೆರ್ನ ಪರಾದ ಉಡಲ್ ದಿಂಜಿ ಸೊಲ್ಮೆ ತಂದ ಒಂದುಲ್ಲೆ. ಅಂಚನೆ ಯುವ ವೇದಿಕೆದ ಗುರುಕರೆರಾಯಿನ ಶ್ರೀ ಸುಕೇಶ್ ಬಾರಾಡಿ ಮೇರ್ಲ ನಮ್ಮೊಟ್ಟುಗುಲ್ಲೆರು ಅರೆಗ್ಲ ನಮ್ಮ ಮಾತೆರ್ನ ಪರಾದ ಸೊಲ್ಮೆ ತಂದ ಒಂದುಲ್ಲೆ. ಅಂಚನೆ ಪೊಂಜೋಲ್ನ ಒಕ್ಕೂಟದ ಗುರ್ಕಾರ್ಜಾಯಿನ ಶ್ರೀ ಸುಜಯ ಬಂಗೇರ ಮೇರ್ಲ ಉಲ್ಲೇರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಇನ್ನಿತ್ತ ಈ ಲೇಸಿಗೆ ವನಸದ ಅಟ್ಟನೆ ಮಲ್ದಿನ ಮಾತಾ ಇಲ್ಲದಕ್ಲೆಗೆ ಇನಾಮು ಕೊರ್ದು ಪ್ರೋತ್ಸಾಹ ಕೊರ್ನ್ಯ ದಿವಂಗತ ಸುಶೀಲಾ ಸಾಧು ಪುತ್ರನ್ ಅರೆನ ಪರವಾದ ಅರನ ಜೋಕ್ಲೆಗ್ ನಮ್ಮನ ಮಾತೆರ್ನ ಪರಾದ ಉಡಲ್ ದಿಂಜಿ ಸೋನ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಗೊಬ್ಬುದ ಇನಾಮು ಕೊರ್ನ್ಯ ಸಹಕಾರ ಕೊರ್ನ್ಯ ದಿವಂಗತ ರಾಜು ಬಿ ಪುತ್ರನ್ ಸ್ಮರಣಾರ್ಥ ಶ್ರೀಮತಿ ಯೋಗಿನ್ ಪುತ್ರನ್ ನಾರಂಪಾಡಿ ಮೆರೆಗ್ಲ ಈ ಸಂದರ್ಭಡು ಉಡಲ್ ದಿಂಜಿ ಸೊನ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಪತ್ರಕರ್ತ ಮಿತ್ರ ನಮ್ಮೊಟ್ಟುಗುಲ್ಲೇರು. ಅಂಚನೆ ಚಪ್ಪರ ಸೌಂಡ್ ಸಿಸ್ಟಮ್ ನೆತ್ತ ರೇಷ್ಮಾ ಕಾರ್ಕಳ ಮಕ್ಕಳೆಗ್ಲ ನಮ್ಮ ಉಡಲ್ ದಿಂಜಿ ಸೊನ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಈ ವೇದಿಕೆ ನಂಜಿ ನಿರ್ಮಾಣ ಮಲ್ಪೊಡುಂದಾಂಡ ಪುಂಜೋಲ್ನ ಮಸ್ತ್ ಸಹಕಾರ ಇತ್ತಂಡು ಐಟ್ಲ ಸಾರಿಕ ಮೇರು ಬಾರಿ ದುಂಬು ಬತ್ತದು ಬಾರಿ ಪೊರ್ಲುಡು ಒಂಜಿ ವೇದಿಕೆಯನ್ನು ತಯಾರು ಮಲ್ದೇರು ಅರೆಗ್ಲ ಈ ಸಂದರ್ಭಡು ಉಡಲ್ ದಿಂಜಿ ಸೊಲ್ಮೆ ತಂದ ಒಂದುಲ್ಲೆ. ಅಂಚನೆ ಫೋಟೋಗ್ರಾಫರ್ ಆದ ನಮ್ಮೊಟ್ಟುಗುಲ್ಲೇರು ಸುನಿಲ್ ಮುಡ್ಬಿದ್ರಿ ಮೆರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆ ತಂದ ಒಂದುಲ್ಲೆ. ಅಂಚನೆ ತುಳುನಾಡು ವಾರ್ತೆದ ಮುಖ್ಯಸ್ಥರು ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆ ತಂದ ಒಂದುಲ್ಲೆ. ಅಂಚನೆ ಈ ಲೇಸ್ ಎಡ್ಡೆಡ್ ನಡಪಡುಂದಾಂಡ ಅವೇತೋ ಬಂದುಲು ನಮ್ಮೊಟ್ಟುಗು ತನು ಬನ ದನತ ಸಹಕಾರ ಕೊಡ್ತೀರು ಅಕ್ಲೆಗ್ಲ ಮಾತೆರ್ನ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆ ಸಂದಾದ ಅಂಚನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನ್ಯ ಮಾತೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆ ಸಂದಾದ ಧನ್ಯವಾದ ಕಾರ್ಯಕ್ರಮ ಅಂತ ಒಂದು.
ಸ್ವಲ್ಪ ಸೇಬಿನ ಗುಣವಿದೆ ಮಣ್ಣಲಿ ಸೊಬಗಿದೆ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ಎಂಕಲ್ಲ ತುಳುನಾಡು ಮುಗಿದ ತುಳುನಾಡು ದುರ್ಗದೇವಿಯ ನೆಲೆಯಿದೆ ಉಡುಪಿ ಕೃಷ್ಣನ ನಗುವಿದೆ ವಿವಿಧ ಕಲೆಗಳ ಕಲೆಯಿದೆ ಶುದ್ಧ ಸಂಸ್ಕೃತಿ ಒಲವಿದೆ ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆಯಿದೆ ತುಳುನಾಡು ನಮ್ಮ ತುಳುನಾಡು ಎಂಕಲ್ಲ ತುಳುನಾಡು ಮುಗಿದ ತುಳುನಾಡು ಯಕ್ಷಗಾನ ಕಲೆ ಇದೆ ಕೋಟಿ ಚೆನ್ನಯ ಕಥೆ ಇದೆ ನಾಗರಾಧನೆ ಎಲ್ಲಿದೆ ಹುಲಿಯ ನರ್ತನ ನಮ್ಮದೇ ಕಡಲ ಅಲೆ ಜೋಗುಳದಲ್ಲಿ ಕರಾವಳಿಯ ಉಸಿರಲಿ ಕೋಟಿ ನಮನ ಈ ಮಣ್ಣಿಗೆ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಎಂಕಲ್ಲ ತುಳುನಾಡು ಮಗುದ ತುಳುನಾಡು
ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಆಸಾರ ಎಸಲದ ಕಾಮರ ನಮ್ಮ ಭಾಷೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಅರೆ ಸಾರ ಎಸಲದ ಕಾಮರ ನಮ್ಮ ಭಾಷೆ ಕೇರಗೆ ಸಂಪಿಗೆ ರಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಬಲ್ಮಾನದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಅರೆ ಸಾರ ಎತ್ತಲದ ಕಾಮರ ನಮ್ಮ ಭಾಷೆ ಜಾತಿ ಭೇದ ಮೂಲಿಚ್ಚಿಗೆ ನಮ್ಮ ಅಪ್ಪೆ ಅಪ್ಪೆನ ಜೋಕುಲುಯೇ ಅಪ್ಪೆ ಮನಸ್ಸು ಬಂಗಾರಯೇ ಆರು ಗುರ್ಪಿನ ತಿನಸ್ಸು ಬಂಜಾರಯೇ ಆ ತೆಲಿಕ್ಕೆಲ್ಲ ಪೊರ್ಲು ಆ ನಲಿಕ್ಕೆಲ್ಲ ಪೊರ್ಲು ಆ ನಡಕ್ಕೆಲ್ಲ ಪೊರ್ಲು ನಾ ನಜಕ್ಕೆಲ್ಲ ಪೊರ್ಲು ಸಕದಿನಿ ಪಾಡಿಲೆಕ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಅರೆ ಸಾರ ಎಸಲದ ಕಾಮರ ನಮ್ಮ ಭಾಷೆ ಪುಣ್ಯ ಪುರುಷೇ ಜನ್ಮಗು ಬೈದಿನ ಪುಣ್ಯದ ತುಳುನಾಡು ಸಾರಾಮಾಣಿ ದೈವೋಲ ಮೂಲು ನೆಲೆಯಾಯಿ ನಮ್ಮ ಬೋಡು ಆ ಪಚ್ಚೆ ಪಚ್ಚೆ ಪಜಿರು ಆ ಸೆಲ್ಲಿ ಸೆಲ್ಲಿ ನೀರು ಆ ಊರುಡಂಜಿ ಪದರು ಆ ದೇವಿರನ ತೇರು ಬಲೆ ಬಲೆ ಜವನೆರೇ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಅರೆ ಸಾರ ಎಸಲದ ತಾಮರ ನಮ್ಮ ಭಾಷೆ ಕೇರಗೆ ಸಂಪಿಗೆ ರಾಜ್ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಬಲ್ಮಾನದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಅರೆ ಸಾರ ಎಸಲದ ತಾಮರ ನಮ್ಮ ಭಾಷೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಅರೆ ಸಾರ ಎಸಲದ ತಾಮರ ನಮ್ಮ ಭಾಷೆ ವಿತರಣೆ ಮಲ್ತೊಂದಲ್ಲ ಬೊಕ್ಕ ಮುಲ್ಪ
उपनिषदो गावः दोग्धा गोपालनन्दनः पातो वक्त्रसुधीर्भोग्य दुग्धं गीतामहत वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुं भीष्मद्रोणतथा जयद्रथजला कान्दारनीलोत्पला शल्यग्राहवती कृपेण वहनी कल्लेन वेलाकुला अश्वत्थामविकर्णदोरमकरा दुर्योधनावर्तिने सोतीर्णा खलु पाण्डवै जननदी कैवक्तव केशवः पाराशर्यचः सरोजममलं गीतार्थगन्धोत्कटं नानाज्ञानककेसरं हरिकथा सम्बोधनालोदितं लोकेन सज्जनषट्पदैर्हरः पेपीयमानं मुदा भूयर्भारतपङ्कजम्. Thank you. महाकाय सूर्यकोटि समप्रभ निर्विघ्नं गुरु मे देव सर्वकार्येषु सर्वदा सर्वमङ्गलमाङ्गल्ये शिवे सर्वर्थसाधिके शरण्ये त्र्यम्बके गौरी नारायणी नमोस्तुते नारायणी नमोस्तुते. गुरु ब्रह्मा गुरु विष्णु गुरुदेवो महेश्वरा गुरु साक्षात् परब्रह्म तस्मै श्री गुरुवे नमः. या देवी सर्वभूतेषु मात्ररूपेण संस्थिता नमस्तस्यै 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 नमो नमः. करग्रे होसते लक्ष्मी करमध्ये सरस्वती करमूले तु गोविन्या प्रभते करदर्शनम्. ರತ್ನಾಕರ್ ದಯವಿಟ್ಟು ಕೂಡ ಕೊಡುಗೆ. ನನಗೆ ಜೋಕುలు ಇರ್ತಲೆ ಬೇಗ ಬೇಗ ಬರಲಿ. ಅದ್ವೈತ್ ಅವ್ಯಕ್ತ ಅಭಿಷೇಕ್ ಕೊಲ್ಲಾರೆ ಅವ್ಯಕ್ತ ಅಭಿಷೇಕ್ ಅಲ್ಪ ಪಟ ಎಪ್ಪನಾಗ ಆ ಜೋಕುಲು ಅಡ್ಡ ಬಿದ್ದು ತಿರುಗೊಂಡು ಪಡೆ ಬರಲಿ. ಧನ್ಯವಾದ ಸಿದ್ದರಾಮಯ್ಯ. ಅಲ್ಪ ನನ್ನ ಜೋಕುಲು ನನ್ನ ಜೋಕುಲು ಇಬ್ಬರು ಬರಡು ದೇವಿಕಾ ಅಲ್ಪ ಗಿಡಗೆ ತಂದೆ ಬರಡು ದೇವಿಕಾ ಜೋಕುಲು ಇರಲ್ಲ ಅಲ್ಪ ಕಡಪುಡ್ಲೆ ಜೋಕುಲ ಗಿಡ ಪುಡ್ಲೆ
ನಾರಂಪಾಡಿ ಭೋಜನೆ ಎದುರುಗಳು ಭೋಜನ ಎದುರುಗೊಲೆ ಜೋಕುಲೆ ದೈ ವಿತರಣೆ ಮಾಡ್ಕೊಳ್ಳೆ ಇಂಥ ನಾರಂಪಾಡಿ ಭೋಜನೆ ಭಜನೆ ಭೋಜನೆ ಅತ್ತೆ ನಾರಂಪಾಡಿ ಭೋಜನೆ ಗಿಡ ವಿತರಣೆ ಮಾಡ್ಕೊಂಡ್ಬಲ್ಲೆ ಭಾರತದ ಪುನೀತ್ ಜಾಣಿಗ ನಮ್ಮೊಟ್ಟಿಗುಳ್ಳೇರು ಅರೇನು ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಆರು ನಮ್ಮ ತಡಮೂಜಿ ಕಾರ್ಯಕ್ರಮಡು ಉಚಿತವಾದ ವಿಡಿಯೋ ಚಿತ್ರೀಕರಣ ಮತ್ತು ಮಲ್ತದ್ದು ನನಗೆ ಮಸ್ತ್ ಸಹಕಾರ ಮಲ್ತೊಂದಿಲ್ಲೇರಿ ಅರೆಗೆ ಆಲ್ರೆಡಿ ಈತ 2:30 ಗಂಟೆ ಆತುಂಡು ದಯವಿಟ್ಟು ಮಾತಾರಲ್ಲ ಅವರ ನೀರಿಗೆ ಜಪ್ಪೋಡು ಜವಾಬ್ದಾರಿ ಸುಷ್ಮಿತಾ ರಂಜಿತ್ ಗೇಮ್ಸ್ ನಡಪ ಇರಲ್ಲೇರಿ ದಯವಿಟ್ಟು ಮಾತಾರಲ್ಲ ಬೇಗ ಜೋಕಲು ಮಾತಾ ಈ ಕಾರ್ಯಕ್ರಮಕ್ಕೋಸ್ಕರ ಬೈದೇರಿ ನಮ್ಮ ಸಂಘಗೂ ಹಾಲ್ಗೆ ಸಮೇತ ಸಹಕಾರ ಕೊಡ್ತೇರಿ ಅರೆಲ್ಲ ಈ ಸಭೆಗೆ ಸ್ವಾಗತ ಮಲ್ತಂದು ಸ್ಟಾರ್ಟ್ ಮಾಡ್ಕೋಗ LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಜೋಕಲ್ ರೆಡಿಯಾ ಬಲೆ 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 LKG ಫಸ್ಟ್ ಸ್ಟ್ಯಾಂಡರ್ಡ್ UKG LKG UKG first standard joker
ಸೆಕೆಂಡ್ ನೆನಪ పొయ్య దక్కనకలేను సీదా మిత్తు పోయితారప్ప ಕೆಸಾರ దక్కనకలేను ఎక్కడ పంతను ಕೆಸಾರ దక్కర బల్లింది లైన్ ఇడుల్లరా అల్ప రెడీ ఉల్లరా ఓకే యాన్ రెడీ గో ಅಂತ ಬಂದ ಫೋಟೋ ಜೋಗಲೆ ಕೇಳೆ రెడీ గో ఓకేనా రెడీ గో ಸೆಕೆಂಡ್ ಥರ್ಡ್ ಫೋರ್ತ್ ಜೋಕಲ್ ರೆಡಿ ಸಾರಿಕಾ ಬರ ಆಮೆ ಹಿಡ್ದು ಈಮೆ ಮುಟ್ಟ ಬರೋಡಿಗೆ ಅಂಚಿಡ್ ಬಾತಿರೋಡಿಗೆ ಅಂಚಿಡು अरे अभी तो पार्टी शुरू हुई है गर्ल्स बी रेडी सेकंड गो అల్ప రెడీ ఉల్లారా ಅದು ಮಧ್ಯಾಹ್ನ ಜೋಕು ಬಲಿ ಕೊಡ್ಸಿ ಬರ್ತೇರಿಗೆ ಎಚ್ಚೀರು 5 6 7 ರೆಡಿ ಗೋ ಬಾಯ್ಸ್ ಗಾಡಿ ಇದರಿಗೆ ಅಕ್ಲೆ ಕೆಸರು ಅಂತ ರಟ್ಟವಡ ರಟ್ಟವನಕ್ಲೆ ಎರಡು ಒಳ್ಳೆಯ ಬರೀತು
ಬಲೆ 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 ತೂಲೆ ಗಾಣಿಗ ಸಂಗಮ ಸೇರುಣ ಸಂಭ್ರಮ ಗಾಣಿ
ಕುಲ್ಲೊಂದಿರುತ್ತೆ ಅವು ಕಲ್ಪನೆ ಮತ್ತು ಕುಲ್ಲುವರಿಗೆ ಅಕ್ಕಲೇ ಸ್ವಾಮಿ ಎಲ್ಲ ಚೆನ್ನಾಗಿಲ್ಲ ಅಕ್ಕಲ್ ತೋರಿಸ್ತೇವೆ ಸೌಮ್ಯ ಅಶ್ವಿನಿ ಪ್ರತಾಪ್ ಸಾರಿಕಾ ರಾಜೇಶ್ ಆಶಕ್ಕ ವಿಶ್ವನಾಥ್ ಅಣ್ಣ ಸಾರಿಕಾ ರಾಜೇಶ್ ಅವು ದಡಕ್ಕೆ ಗೊತ್ತು ಎಷ್ಟು ನಾಳೆ ಪುಗ ಆಶಕ್ಕ ಆಯ ಪರೀಕ್ಷೆಗೆ ಕೆಲವೆಲ್ಲ ಅತಿಥಿ ಕೆಲವು ಡೌಟ್ ಉಂಟು ಅಕ್ಲಕ್ಕೆಲ್ಲ ಕೊಡಿಸಿದ್ರೆ ಉಂಟಾದ ರೆಡಿಯಾ ಆಯಾ ಕಲ್ಮಂತ ಒಂದು ತೀರ ಚೇಂಜ್ ಆಡು ಎತ್ತ ಒಳ್ಳೆ ಪೊರ್ಲು ತೋಡ ಮಾರ ರೆಡಿಯಾ ಜೋಕಲಾಟ ಬರೋಚಿ ಆರು ಫುಲ್ ಫೋಕಸ್ ಅಡೆಗಾವೆ ಒಂದೊಂದು ಸ್ಟೆಪ್ ಎದುರು ಬರೋದಿಲ್ಲ ಲಾಸ್ಟ್ ರೆಡಿ ಅಲ್ಲ ಗಿಡಕ್ಕೆ ರೆಡಿ ಪಾಲೆ ದೊಟ್ಟಿಗೆ ಹೊಡೆದಿಲ್ಲ ಬರಡು ಸಾಲೆ ಪಾಲೆ ಬರ್ತನೆ ಅವಚ್ಚಿ ಮಾಲತಿ ಸಪ್ರನೆ ಐತಿ ನೈನಲ್ಲಿ ಅವು ಸೀಕ್ರೆಟ್ ಅಂದು ಇನ್ನಾರಗೋಸ್ಕರನೇ ಕೆಲಸ ಮಾಡ್ಕೊಲಾರ ತಿಂದ್ರೆಲ್ಲ ಬಿಟ್ಟು ಜೇರ್ ಮಾರ ಯಾವ ಜೋಕ್ಲೆಗೆ ಮಾತ್ರ ಅವಕಾಶ ಮಲ್ಲಕ್ಲೈತಿ ಅವೇನು ಖಾಲಿ ಮುಟ್ಟು ಬರ್ತಾರಲ್ಲ ಯಾವ ಎಪ್ಪನ ವ್ಯವಸ್ಥೆ ಮಾಡ್ಕೋಬೇಕ ರಾತ್ರಿ ಫಸ್ಟಿಗೆ ಖಾಲಿಗೆ ಹೋಗ್ತೀರ ಕಡೆ ಅಂಚೇನ ಐದು ಚೌಕ್ಲೇಗ ಬೊಕ್ಕ ಬಾಯಿಗೆ ಸಿಕ್ಕರೆ ಬಾಕಿ ಕಂಬಳ ರೆಡಿ ಆಗ್ತಿದೆ
ಜೋಕುಲ್ ಮಾತಾಡ್ತಾರೆ ready go ಪಟ್ಟಕ ಫೋಟ ಆಯ್ತಾ ready go ಈಗ ರೀತಿ ರಿಟರ್ನ್ ಔಟ್ ಆಗ್ತದೆ Ready? Go!
ಆಯ್ತು ದೈವ ಮಾತ್ರ ಹೋಯ್ನ ವರ್ಷ ಬೈದಾರೆ ಹೋಯ್ನ ವರ್ಷ ನೀರೇ ಅವು ಗೂವೆಲ್ದ ಪಂಪು ಕಾಲ ಹಾಕಿ
ಅನ್ಸೋಸ್
गाने बोल
ಎಂತ ವಿನ್ನರ್ ಫೈನಲ್ ಸೆಮಿಫೈನಲ್ పచ్చలే పచ్చం పచ్చం కరా నేను చేద్దామని
ರೆಡಿ ರೆಡಿಯಾ ರೆಡಿ 1 2 3 ಸ್ಟಾರ್ಟ್ ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟ ಫೈನಲ್. ರೆಡಿಯಾ ನದೀಶ್
ಸತೀಶಣ್ಣ ರೆಡಿಯಾ? 7-10. ಪ್ರಶಾಂತಣ್ಣ ರೆಡಿಯಾ? ರೆಡಿಯಾ? ರೆಡಿ? ಸತೀಶಣ್ಣ ಪ್ರಶಾಂತಣ್ಣ ರೆಡಿಯಾ? ರೆಡಿಯಾ? ರೆಡಿ? ರೆಡಿ? ಸುಕೇಶ್ ಬಾರಾಡಿ ತಂಡ ಜಯಗಳಿಸಿದನ್ನು ಅಭಿನಂದನೆಗಳು. ಕಂಗ್ರಾಚುಲೇಷನ್. ಟೀಮ್ ಮೆಂಬರ್ಸ್ ಬತ್ತದೊಂದು ಪುದಾರ್ ತೋರ್ದು ಕೋಪು ನೆಡ್ಡೆ ತೋಜುಡು ಪ್ರಶಾಂತ್ ಅಣ್ಣ ಪ್ರತಾಪಣ್ಣ ಫಸ್ಟ್ ಸೆಕೆಂಡ್ ಗಟ್ಟಲೊಂದು ಪುದಾರ್ ತೋರ್ದು ಕೋಪಿ ನೆಡ್ಡೆ ರೆಡಿಯಾ? ಮಹಿಳೆಯರ ಫೈನಲ್ ತಗಬೋರ ಅವನುಂಡು. ರೆಡಿ? 1 2 3 ಸ್ಟಾರ್ಟ್. ಸುಕೇಶ್ ಬಾರಾಡಿ ಸಚಿನ್ ಅಲ್ಲ ಇದಾದ ಓಲು ಮಲ್ಲ ದೂರ ಇದ್ದಲ್ಲ ಲೆಕ್ಕರ ಕ್ಯಾಪ್ಟನ್ ಕುದುರೆ ಕರೀತಾನ
ಸಂತೋಷ್ಲ ಪ್ರವೀಣ್ಲ ಟೀಮ್ ತಪ್ಪಿ ಬನ್ನಿ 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 ಬೇಗ ಲೇಟ್ ಆಗಿ ಟಾಸ್ ಕೊಡ್ದು ಟೈಮ್ ಟಾಸ್ ಕೊಡಲಿ ಇಂಚಿದ ಹಾಂ ಇಂಚಿದ ಹಾಂ ಫುಲ್ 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 ತಂಡ ಏನು ಪುಟ್ಟೆ ಸಂಪತ್ತು ಪುಟ್ಟಯಾನೆ ಸಂಪತ್ತಿಗೆ ಬೇಗ ಕ್ಯಾಪ್ಟನ್ ಕಲ್ಲು ಬಿಡ್ಲೆ ಬಲ್ಲು ಬಿಡ್ಲಿ ಸಂಪತ್ ಬಾರಾಡಿ ಒಳ್ಳೇದು ಸಂಪತ್ ಬಾರಾಡಿ ಆಂಡ ರೆಡಿಯಾ ರೆಡಿ ರೆಡಿ 1 2 3 ಸ್ಟಾರ್ಟ್ ವೈಪ್ಲೆ ಕ್ಯಾಪ್ಟನ್ ರೆಡಿ ಅಂತ ರೆಡಿ ಟೈಮ್ ಬಂದ್ಲೆ ನನ್ನ ತುಂಬ ಗೊತ್ತಂಜಿ ತಂಡ ಪ್ರಕಾಶ್ ಬಕ್ಕ ಹಲೋ
ದ್ವಿತೀಯ ಸ್ಥಾನ ಸುನೀಲ್ ಪ್ರವೀಣ್ ದ್ವಿತೀಯ ಸ್ಥಾನ ಗೆದ್ದಿದ್ದಾರೆ. ಪ್ರಥಮ ಸ್ಥಾನ ಸುನೀಲ್.
ಪಡಿಗೆ ದಕ್ಕಣ್ಣಾಪಜಿ ಅಶೋಕರ್ನ ಕೈತೆ ನೀಲಿ ಕಲ್ಲರ್ ರಂಗಿ ಮಾಡಿ ನಿಂತಿದ್ದಾರೆ ಕೈದರ್ಪ್ಲೆ
சாம்பார் சட்னி சட்னி தேடி பிடிச்ச ஹோட்டல்ல ஆயின வந்த பார்சல்ல நல்ல ஹோட்டல் தெரியல ஆயின வந்தது சரியில்லை. LKG UKG first standard running race first Rishant నుండా second Daschit ఎక్కడదా second Daschit girls first Ritanya second RV second to fourth standard girls first Anvi second Hita second fifth to seventh standard running race boys second Prashwin first Pranamya second Ridipi Bangera first Pranamya second Rashwin 8th to 10th first Prashwit second Abhishai girls first Diya Bangera second Varsha Abhishai boys running race second Abhishai Varsha second next college boys first Preetham second Deekshit first Preetham second Deekshit girls first Sinchana second Grishma below 40 years men's first Natish second Sampath Charan second Sandeep above 40 women's first Pravila second Ambika Baka Sujata below 40 years men's first Natish second Sampath next couples first Naveen Makamalati second Charan Saumya second Charan Baka Saumya ಮಡಕೆ ಹೊಡೆಯುವುದು LKG to 4th standard first ಅನ್ವಿ ಮಡಕೆ ಹೊಡೆಯುವುದು 5th to 7th girls first Pranamya ಸುತ್ತು ರೇಸ್ first Pranamya
ಸೆಕೆಂಡ್ ಪ್ರಾಪ್ತಿ ಪ್ರಣಮ್ಯ. ಸೆಕೆಂಡ್ ಪ್ರಾಪ್ತಿ. ಏತ್ ಟು 10th ಬಾಯ್ಸ್ ಫಸ್ಟ್ ಪ್ರೀತೇಶ್, ಸೆಕೆಂಡ್ ತೇಜಸ್, ಸೆಕೆಂಡ್ ತೇಜಸ್. ಗರ್ಲ್ಸ್ ದಿಯಾ ಬಂಗೇರ ಫಸ್ಟ್, ವರ್ಷ ಸೆಕೆಂಡ್, ವರ್ಷ ಸೆಕೆಂಡ್. ಓಪನ್ ಗೇಮ್ಸ್ ಸುತ್ತು ಓಟ ಫಸ್ಟ್ ಲಿಖಿತ್, ಫಸ್ಟ್ ಲಿಖಿತ್, ಸೆಕೆಂಡ್ ದ್ರೇಯಸ್. ಗರ್ಲ್ಸ್ ಫಸ್ಟ್ ಚೈತ್ರ, ಸೆಕೆಂಡ್ ವೃದ್ಧಿ. ಫಸ್ಟ್ ಚೈತ್ರ, ಸೆಕೆಂಡ್ ವೃದ್ಧಿ. ಫಸ್ಟ್ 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 ಸೆಕೆಂಡ್ ವೃದ್ಧಿ. ವೃದ್ಧಿ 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 ಸೆಕೆಂಡ್. ಕಾಲೇಜ್ ಬಾಯ್ಸ್ ಸುತ್ತು ಓಟ ಫಸ್ಟ್ ಪ್ರೀತಮ್, ಸೆಕೆಂಡ್ ಭವಿಷ್, ಫಸ್ಟ್ ಪ್ರೀತಮ್, ಸೆಕೆಂಡ್ ಭವಿಷ್. ಗರ್ಲ್ಸ್ ಫಸ್ಟ್ ಅನ್ವಿತಾ, ಸೆಕೆಂಡ್ ಗ್ರೀಷ್ಮಾ, ಫಸ್ಟ್ ಅನ್ವಿತಾ. ಫಸ್ಟ್ ಅನ್ವಿತಾ, ಸೆಕೆಂಡ್ ಗ್ರೀಷ್ಮಾ. ಅನ್ವಿತಾ, ಸೆಕೆಂಡ್ ಗ್ರೀಷ್ಮಾ. ಉಂಟು ಈ ಬಲ ಈ ಬಲ. ಮೆನ್ಸ್ ಸುತ್ತು ಓಟ ಫಸ್ಟ್ ನತೀಶ್, ನತೀಶ್ ಬಾರಾಡಿ ಫಸ್ಟ್, ಸೆಕೆಂಡ್ ಪ್ರಶಾಂತ್ ಬಾರಾಡಿ, ಫಸ್ಟ್ ನತೀಶ್ ಬಾರಾಡಿ, ಸೆಕೆಂಡ್ ಪ್ರಶಾಂತ್ ಬಾರಾಡಿ. ಕಂಬಳ ರೇಸ್ ಫಸ್ಟ್ ಪ್ರಶಾಂತ್, ನಿತೀಶ್, ಸತೀಶ್. ಫಸ್ಟ್ ಪ್ಲೇಸ್ ಕಂಬಳ ರೇಸ್ ಪ್ರಶಾಂತ್, ನಿತೀಶ್, ಸತೀಶ್. ಸೆಕೆಂಡ್ ಪ್ಲೇಸ್ ಮೂಜಿಕೋರ್ಲೆ. ಸೆಕೆಂಡ್ ಪ್ಲೇಸ್ ಸುಕೇಶ್, ನವೀನ್, ಶರತ್. ಸೆಕೆಂಡ್ ಪ್ಲೇಸ್ ಸುಕೇಶ್, ನವೀನ್, ಶರತ್. LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಬಾಯ್ಸ್ ಬ್ಯಾಕ್ ವಾಕ್ ಫಸ್ಟ್ ಯತೀಶ್, ಯತೀಶ್ ಫಸ್ಟ್. ಗರ್ಲ್ಸ್ ಫಸ್ಟ್ ಹಸ್ತ, ರಿತನ್ಯ ಸೆಕೆಂಡ್, ಹಸ್ತ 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 ಫಸ್ಟ್. ಸೆಕೆಂಡ್ ರಿತನ್ಯ. ಸೆಕೆಂಡ್ ಫೋರ್ತ್ ಸ್ಟ್ಯಾಂಡರ್ಡ್ ಬ್ಯಾಕ್ ವಾಕ್ ಫಸ್ಟ್ ಧ್ಯಾನ್. ಗರ್ಲ್ಸ್ ಫಸ್ಟ್ ಹಿತ.
ಸೆಕೆಂಡ್ ಅನ್ವಿ. ಅನ್ವಿ. ರಿಲೇ ಫಸ್ಟ್ ನತೀಶ್ ಅಂಡ್ ಟೀಮ್. ನತೀಶ್, ಚರಣ್, ಸೌಮ್ಯ, ನಮಿತಾ. ರಿಲೇ ಫಸ್ಟ್ ನತೀಶ್ ಅಂಡ್ ಟೀಮ್. ನತೀಶ್, ಚರಣ್, ಸೌಮ್ಯ, ನಮಿತಾ. ಮಕ್ಕಳು ಕಂಡನಿ ಬಿಡಿದು ಒಟ್ಟಿಗೆ ಬರ್ತೀನಿ. ಹೆಜ್ಜೆ ಸೆಕೆಂಡ್ ಕೃತಿ ಅಂಡ್ ಟೀಮ್. ಶರತ್, ಅನುಪಮ, ಹರ್ಷಿತ್. ಬಲೆ ಶರತ್, ಅನುಪಮ, ಹರ್ಷಿತ್. ಶರತ್, ಅನುಪಮ, ಹರ್ಷಿತ್. ರಿಲೇ ಫಸ್ಟ್ ಪ್ರೀತಮ್ ಅಂಡ್ ಟೀಮ್. ಪ್ರೀತಮ್, ಅನ್ವಿತ್, ಗ್ರೀಷ್ಮಾ, ಅನ್ವಿತಾ. ರಿಲೇ ಪ್ರೀತಮ್ ಅಂಡ್ ಟೀಮ್. ಪ್ರೀತಮ್, ಅನ್ವಿತ್, ಗ್ರೀಷ್ಮಾ, ಅನ್ವಿತಾ. ಸೆಕೆಂಡ್ ರಾಜ್ ಅಂಡ್ ಟೀಮ್. ರಾಜ್, ಸಿಂಚನ, ಸ್ವಸ್ತಿ, ಪ್ರಥಮ್. Above 40 years women's, first Pramila, second Ambika Baka Sujata, first Pramila. Second Ambika Sujata. Ambika Sujata. ಮಡಕೆ ಹೊಡೆಯುವುದು 6th to 10th ಕೃತಿಕಾ. ನಿಧಿ ಹುಡುಕುವುದು ನಿಶಾಂತ್. ನಿಧಿ, ನಿಶಾಂತ್. ತಪಂಗಚಿ ಪ್ರೀತಮ್. ಪ್ರೀತಮ್ ತಪಂಗಚಿ. Throwball team Pramila and team first. Pramila and team first. Throwball.
Second, Anupama and team. Second, Anupama and team. Second, Anupama and team. Volleyball winners, first Sukesh and team. Second, Praveen Baradi and team. Second, Praveen Baradi and team. Onji Bavit Konoteva. Haggaja. Sugandhi and team. First, Sugandhi and team. ಏಳು ಕೊಡ್ಲಿ 7. Second Pramila and team. Second Pramila and team. ಒಂಜಿ ಬುಡ್ದು ಆಜಿ 7 ಜನದ 8 ಜನದ ನಿಕ್ಲು 7 ಕೊಡು 7. ಹಗ್ಗ ಜಗ್ಗಾಟ ಪುರುಷರು, ಫಸ್ಟ್ ಸುನೀಲ್ ಅಂಡ್ ಟೀಮ್. ದಯದಿದು ಏರ್ನಾಂಡಲ ಬಹುಮಾನ ದೆತೊಂಡ್ರೆ ಬಾಕಿ ತಿನ್ನಾಂಡ ಬತ್ತ ಕೇಂದ್ರ ದೆತ ನೋಡು. ಏರನಾಂಡಲ ಬಹುಮಾನ ಬಾಕಿ ತಿಂಡ ದಯದಿದು ಬತ್ತ ಕೇಂದ್ರ ದೆತ ನೋಡು. ವರ್ಷದ ಆಟಿಡ್ ಕೆಸರಡು ದಿನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಯಶಸ್ವಿಯಾದ ಈ ಬಾರಾಡಿದ ಕಂಡೋಡು ನಡತದುಂಡು. ಇಂದಕ್ಕೆ ಸಹಕಾರ ಕೊರ್ನ್ಯ ಇನಿ ಬತ್ತದ ಮೂಲ ಸೇರ್ದಿನ ಅಂಚನೆ ಅಡುಗೆ ಮಲ್ತಕಂದಿನ ಮಾತೆರೆಗ್ಲ ವಿಶೇಷ ಅಭಿನಂದನೆಲು ಸಂಘದ ಪರವಾದ ಅಂಚನೆ ಒಂಜಿ ವಾರಡ್ದಿಂಚಿ ಮೂಲು ಬಾರಾಡಿದ ಜವಣಿಯರು ಈ ಕಂಡದ ಕೆಲಸೋಡು ಮಾತ ಮಸ್ತ್ ಸಹಕಾರ ಮಲ್ದೇರು. ಕರಿನ ವರ್ಷಲ ಅಂಚನೆ ಈ ವರ್ಷಲ ಇನಿ ಈ ಕಾರ್ಯಕ್ರಮ ಈತ ಪೊರ್ಲ ಒಡಂಡ ಅಕ್ಲೆನ
ಸಂಪೂರ್ಣ ಸಹಕಾರ ಇತ್ತುಂಡು ಅಕ್ಲೆಗ್ಲ ವಿಶೇಷ ಅಭಿನಂದನೆ. ಅಂಚನೆ ವೇದಿಕೆದ ಅಲಂಕಾರ ಅಂಚನೆ ನೆತಪಿರೋಡು ಮಸ್ತ್ ಕೆಲಸ ಮಲ್ತಿನ ಸಾರಿಕಾ ಬಂಗೇರ ಅಂಚನೆ ರಾಜ್ ಬಂಗೇರ ಅಂಚನೆ ಕೋಡೆ ಮಸ್ತ್ ಮಹಿಳಾ ತಂಡದ ಮಹಿಳಾ ವೇದಿಕೆದ ಅಂಚನೆ ವಿದ್ಯಾರ್ಥಿ ವೇದಿಕೆದ ಜೋಕುಲ್ ಪೂರ ಮುಲಿತ್ತೇರು ಮಸ್ತ್ ವಿದ್ಯಾರ್ಥಿ ವೇದಿಕೆದ ಜೋಕುಲ್ ಇತ್ತೇರು ಅಕ್ಲೆಗ್ಲ ವಿಶೇಷ ಧನ್ಯವಾದನ ಸಲ್ಲಿಸವೆ. ಅಂಚನೆ ಕಂಡ ದಪ್ಪರೆಗೆ ನಮಕ್ ಕರಿನ ವರ್ಷಲ ಈ ವರ್ಷಲ ಟಿಲ್ಲರ್ದ ವ್ಯವಸ್ಥೆ ನಮ್ಮ ಸತೀಶ್ ಬಾರಾಡಿ ಮೇರೆ ಉಚಿತವಾದ ಅಂಚನೆ ಆರ್ಲ ಸೇರ್ದು ಇನ್ ಮಲ್ದೇರು ಅಕ್ಲೆ ನಾಲ ಕುಟುಂಬಗೂ ವಿಶೇಷ ಅಭಿನಂದನೆ ಸಲ್ಲಿಸವ. ಅಂಚನೆ ಭಾರಿ ಪೊರ್ಲದ ಬುಕ್ಕೇನು ನಮ್ಮ ಪ್ರಮೀಳಾ ಟೀಚರ್ ಬಾರಾಡಿದ ಪೋಯ್ ವರ್ಷಲ ಭಾರಿ ಶೋಕುಡು ಮಲ್ತು ಕೊಡ್ತೇರಿ. ಅಂಚನೆ ಅಲ್ಪ ದ್ವಾರದ ಅಲಂಕಾರ ಪೂರ ಭಾರಿ ಪೊರ್ಲುಡು ಅಂಚನೆ ಮೂಲು ಕೆಲವಾರು ಕಾರ್ಯಕ್ರಮಗೂ ಮತ್ತು ಅವ್ರನ್ನ ಸಂಪೂರ್ಣ ಸಹಕಾರ ಕೊಡ್ತೇರಿ. ಅರೆಗ್ಲ ವಿಶೇಷ ಧನ್ಯವಾದ ಸಲ್ಲಿಸವ. ಅಂಚನೆ ಮುಲ್ಪದ ಅಡುಗೆದ ವಡ್ ಬಾಕಿದ ಸಂಪೂರ್ಣ ಜವಾಬ್ದಾರಿ ದೆತೊನ್ನಚಿತ್ನ ನತೇಶ್ ಬಾರಾಡಿ ಬಕ್ಕ ಮಾತ ತಂಡದಕ್ಲೆಗೆ ವಿಶೇಷ ಧನ್ಯವಾದ. ಅಂಚನೆ ಅಡುಗೆ ಮಲ್ತು ಮಲ್ಪೆರ ಸಹಕಾರ ಕೊರ್ನ್ಯ ರುಕ್ಕ ಬಣ್ಣೆ ಬಕ್ಕಾರ್ನ ತಂಡಗೂ ವಿಶೇಷ ಧನ್ಯವಾದ. ಅಂಚನೆ ಮುಲ್ಪ ನಮಕ್ ನೆರೆಕರೆಟ್ಟು ಸಂಧ್ಯಾ ಸುಗುಣಕ್ಕನ ಇಲ್ಲ ಸಂಪೂರ್ಣ ಕುಟುಂಬದಕ್ಲು ನಂಗೆ ಪೋಯ್ ವರ್ಷಲ ಈ ವರ್ಷಲ ಸಹಕಾರ ಕೊಡ್ತೇರಿ. ಅರೆಗ್ಲ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅಂಚನೆ ಇನ್ನಿತ ಅಡುಗೆ ಮಲ್ತಕಂತಿನ ಅಕ್ಲೆಗೆ ಬಹುಮಾನ ಕೊರ್ನೆ ಅಂಚಿತಿನ ರವಿ ಪುತ್ರನ ಅಂಚನೆ ಕುಟುಂಬದಕ್ಲೆಗೆ ಅಕ್ಲೆಗ್ಲ ವಿಶೇಷ ಧನ್ಯವಾದನ ಈ ಸಂಘದ ಪರವಾದ ಕೊರ್ಪ. ಅಂಚನೆ ಇನ್ನಿತ ಗೊಬ್ಬುದ ಇನಾಮ್ ಕೊರ್ನೆ ಅಂಚಿತನ ಯೋಗಿನಿ ನಮ್ಮ ನಾರಂಪಾಡಿ ಮೆರೆಗ್ಲ ಅವ್ರನ್ನ ಕುಟುಂಬಗ್ಲ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅಂಚನೆ ಆ ವಿಶೇಷವಾದ ಬಾರಿ ನೀ ಒಂಜಿ ಮಾತೆರೆಗಳ ಖುಷಿ ಆತಿನ ವಿಚಾರ ಬಂಡ ಒಂಜಿ ಕಲಿ ರವಿ ಅಣ್ಣನ ನೇತೃತ್ವಡು ಒಂಜಿ ಕಲಿತ ವ್ಯವಸ್ಥೆ ಮಲ್ದೇರಿ ಅರೆಗ್ಲ ವಿಶೇಷ ಧನ್ಯವಾದ. ಅಂಚನೆ ಇನಿ ವರುಣದೇವರೇಗ ಅಂಚನೆ ಸೌಂಡ್ಸ್ದ ವ್ಯವಸ್ಥೆ ಮಲ್ದಿನ ಚಪ್ಪರದ ವ್ಯವಸ್ಥೆ ಮಲ್ದಿನ ರೇಷ್ಮಾ ಕಾರ್ಕಳದ ರೇಷ್ಮಾ ತಂಡ ಮೊಕಲೆಗಳ ವಿಶೇಷ ಧನ್ಯವಾದಗಳು. ಅಂಚನೆ ಇನಿ ನಮ್ಮನೊಟ್ಟಿಗೆ ಇಡೀ ದಿನ ಇತ್ತದು ಮೂಲು ಸಂಸ್ಥಾ ನಿರ್ವಹಣೆ ಮಲ್ತಿನ ನವೀನ್ ಮೇರೆಗ್ಲ ನಮ್ಮ ಸಂಘದ ಪರವಾದ ವಿಶೇಷ ಧನ್ಯವಾದ. ಅಂಚನೆ ತುಳುನಾಡು ವಾರ್ತದ ನಮ್ಮ ಒಟ್ಟಿಗೂ ಜವಣಿ ಉಲ್ಲೇರಿ ಅರೆಗ್ಲ ವಿಶೇಷ ಧನ್ಯವಾದ ಸಲ್ಲಿಸವ. ಅಂಚನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೋರ್ನ್ಯ ಮಾತೆರೆಗ್ಲ ವಿಶೇಷ ಧನ್ಯವಾದ ಸಂಘದ ಪರವಾದ ಸಲ್ಲಿಸೋದಿಲ್ಲ. ಧನ್ಯವಾದ.